ಮೀರಿ ಕಾಲ ಬೋಡು ಪಲ್ಡ ಪಿರ ಬರುವ ಏರಿ ಪಟ ನೂಲು ತತ್ತಿ ಬೊಕ್ಕ ತಿಕ್ಕುವ. ಗಂಡ ಹೆಂಡಿರ ಜಗಳ ಉಂಡು ಮಲಗುವ ತನಕ. ಎಂಕಲ್ನ ಜೆಪ್ಪರಾಣಗ ಎಂಚಿನ ಲಡ ಇತ್ತಲ್ಲ ಮುಗ್ಗಿದ ಕಾಯಿ. ಅವು ನಮ್ಮ ಕಾಲದವೇ ಇತ್ತ ಅಂಚತ್ತವ. ಹಾ. ಇತ್ತ ಬೇತೆನಾತನ ಗಂಡ ಎಂಡಿರ ಜಗಳ ಗುಂಡು ಮೊಳಗುವ ತನಕ ಅಂದಾತನ. ಗುಂಡು ಮಲ. ಆ ಡಿಮ್ಮ ಮಲ್ಪುಣ್ಣಿ ನಿಕ್ಕಿತ್ತ ಮೈಪುವ ತಂದು ಎನ್ನ ಎದುರು ಬರಿಯರೆ ಇತ್ತೆ ನಿಕ್ಕ ಪೊರ್ಸು ಸಿಕ್ಕಲ್ಲ. ಎತ್ತಿರ ಎತ್ತಿರ ಬಸೊನ್ನೆ. ದಾನೆ ಪರಬ್ಬ, ದಾನೆ ತೂಪ ದಾನೆಯ ದಾನೆ ಪರಬ್ಬು ತೂಪಿನಿ ದಾನೆ. ಪರಬು ಈ ಪರಬ ಇದ್ದೆ ಮಗ. ತಡ ಉಂಡು ಈತ ಬೇಗತ್ತು. ತಡಮೆಂಟ್ರೆ ತೆತ್ತು ದಕ್ಕದ ಪೋ. ಮುಸುಡು ದಿವೈತೆ. ಅವ ಸೌಪರ್ಣಿಕ. ದಾನೆ. ಬರಿತೆಲ್ಲಗ ನಮ್ಮ ಗಲಾಟೆ ಗೊತ್ತಾಹಿರ ಬಲ್ಲಿ. ಗೊತ್ತಾಂಡ ದಾನೆ. ಗೊತ್ತಾ ನಮ್ಮ ಮರ್ಯಾದೆ ಪೋಪಿನಿ. ಏರ್ನ? ಎನ್ನ. ಇರೆಗ್ ದಾಲ ತೊಂದರೆ ಆವಂದಿಲ್ಲ ಕೈ ಅಂತ ಓನ್ವೆ, ಈರ ಮರ್ಯಾದೆ ಪೋವಂದಿಲ್ಲ ಕೈ ಅಂತ ಓನ್ವೆ. ಆತ ಮಲ್ತನ ನಿಕ್ಕ ಕೀರ್ತಿ ಬರು. ಆತೆತ್ತ. ಆ ಆ Yaksha Telike co sponsored by Atmashakti Vidyodesha Sahakari Sangha Mangaluru, cycle pure agarbatti, SL Shet jewels and diamond house Mangaluru, Rohan corporation, Rohan city, Bejai, Mangaluru, Agari enterprises electronics and furniture. Sundari Bhramari ನಯನ ಮನೋಗರಿ, ಸುಂದರಿ ಭ್ರಾಮರಿ ನಯನ ಮನೋಗರಿ, ಚಂದಿರ ಮೂಡಿಯ ಭೃಂಗ ಕೂತಳೆ, ಚಂದಿರ ಮೂಡಿಯ ಭೃಂಗ ಕೂತಳೆ, ಮಲ್ಲಿಗೆ ಸಂಪಿಗೆ ಜಾಜಿ ಸೇವಂತಿಗೆ ಪಾದರಿ ತಾವರೆ ಸುರಗೆ ಕೇದಗೆ, ಮಲ್ಲಿಗೆ ಸಂಪಿಗೆ ಜಾಜಿ ಸೇವಂತಿಗೆ ಪಾದರಿ ತಾವರೆ ಸುರಗೆ ಕೇದಗೆ, ಮುಡಿ ಹೂಮಾಲೆ ತಾಯಿ ಮುಡಿ ಹೂಮಾಲೆ, ಮುಡಿ ಹೂಮಾಲೆ ತಾಯಿ ಮುಡಿ ಹೂಮಾಲೆ, ನಂದಿನಿ ಕಟಿಯಲ್ಲಿ ಕುಳಿತಿಗ ಚೆಲುವೆ, ನಂದಿನಿ ಕಟಿಯಲ್ಲಿ ಕುಳಿತಿಗ ಚೆಲುವೆ, ಮುಡಿ ಹೂಮಾಲಿ ತಾಯಿ ಮುಡಿ ಹೂಮಾಲಿ, ಮುಡಿ ಹೂಮಾಲಿ ತಾಯಿ ಮುಡಿ ಹೂಮಾಲಿ ತಾಯಿ ಮುಡಿ ಹೂಮಾಲಿ ತಾಯಿ ಮುಡಿ ಹೂಮಾಲಿ. ಮೀರಿ ಕಾಲ ಬೋಡು ಪಲ್ಡ ಪಿರ ಬರುವ, ಮೀರಿ ಕಾಲ ಬೋಡು ಪಲ್ಡ ಪಿರ ಬರುವ, ಏರಿ ಪಟ ನೂಲು ತತ್ತಿ ಬೊಕ್ಕ ತಿಕ್ಕುವ, ಏರಿ ಪಟ ನೂಲು ತತ್ತಿ ಬೊಕ್ಕ ತಿಕ್ಕುವ, ಊರು ದಂಟೆ ಬೊಡ್ಚಿ ಪಲ್ಡ ಕಾಲ ಬುಡುವ, ಊರು ದಂಟೆ ಬೊಡ್ಚಿ ಪಂಡ ಕಾಲಬಡುವ, ಏರು ಪಂಡ ತಾನೆ ಕಾಯ ಮೂಲೆ ಒರಿವಾ, ಏರು ಪಂಡ ತಾನೆ ಕಾಯ ಮೂಲೆ ಒರಿವಾ, ಕರಿದಾಂಡು ಕತೆ ನನ್ನ ಉಂಡು, ಕರಿದಾಂಡು ಕತೆ ನನ್ನ ಉಂಡು, ಪೂರ ಕರಿದಾಂಡು ಕಾಲ ಕರಿದಾಂಡು, ಪೂರ ಕರಿದಾಂಡು ಕಾಲ ಕರಿದಾಂಡು. ಪನ್ಪುಣ ಮರತ್ತ ಕೊಡೀಟುಳ್ಳ ಒಂಜಿ ಗೆಲ್ಲಿಡು ಈರುಳ್ಳಾರು ಏನೊಂಜಿ ಗೆಲ್ಲಿಡು ನೆಲೊಂದುಳ್ಳೆ ಸಂತೋಷದ ಮರಕ್ಕೊಂಜಿ ಏತ್ ಸರ್ತಿ ಬೋದು ಪಿರಾಕದ ಮರ ಅತ್ತಿ ಇರಾಕದ ಇರಾಕದ ಅತ್ಯ ಇರಾನ್ದ ಪಿರಾಕದ ಇರಾಕ್ ಪಿರಾಕದ ದುಂಬುದ ಅವೇ ಕುಳೊಂದು ಆಲೋಚನೆ ಮಾನ್ಪುಣಿ ಅಂದ್ ಎಂಚ ಈ ಶಶಿಪ್ರಭೆದ ಅಜ್ಜಿ ಒಲ್ದಿಕ್ರಿ ಶಶಿಪ್ರಭೆದ ಅಜ್ಜಿ ಅತ್ತಿ ಎನ್ನ ಬುಡೇದಿ ದಾಕ್ಷಾಯಿಣಿ ಆ ಎನ್ನ ಟಾಮಿ ಬೇರೆ ಸ್ವಾಮಿ ಅತ್ಯ ಟಾಮಿ ಸ್ವಾಮಿ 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 ಪರಮೇಶ್ವರಿ ಎನ್ನ ಬುದಾರ್ ಹಾಲು ದಾಕ್ಷಾಯಿಣಿ ಇಲ್ಲದ ಬುದಾರ್ ತು ಯಾರ ರಜತಗಿರಿ ಎಂಗಳ ಮದಿಮೆ అయిన ಗೊತ್ತುಂಡೆ ಓಳು. ಕೊಟ್ಟೆಯೂರು ಕೊಟ್ಟಿಯೂರು ಬೋದು ಮದ್ಮೆ ಮದ್ವೆ ಆಯ್ನೆ. ರಡ್ಡು ಜನ ಜೋಕುಲು ಸುರೇಶ್ ಎಲ್ಲ ಮುಖೇಶ್ ಎಲ್ಲ ಆಂಡೆ ಅಂತ ಒಂಜ ಈ ತೆಮ್ಮಲಪುಡು ಇದು ನನ್ನ ಪಾತ್ರ ಉಂಬ್ರಲ್ನೆ. ಅಂಜ ನಮ್ಮ ಒಂಜಿ ಜೀವನನ ಆಲೋಚನೆ ಅಲ್ಪುಣಂಬಳೆ ಅಂದ್ ಎಂಚ ಇತ್ತ ಹಾ. ಎಂಚಾಯ ಹಾ. ಒಡೆ ಮುಟ್ಟ ಎತ್ತಿ ಅಂದ್ ಓ ಯಾನ್ ಓಲ ಇತ್ತೆ ಅಂದ್ ಈ ಓಲ ಇತ್ತ ಅಂದ್ ಅಮ್ಮೇರು ನಕಲು ನಿನ್ನ ಅಮ್ಮೇರು ನಿಗಂಟು ಮಲ್ತೇರು ಎನ್ನ ಅಮ್ಮೇರು ಬತ್ತ ತುಯ್ಯೇರು ಈರೋಲ ಏರೇ ರಾಜಿದ್ ನೀನು ಕಂಡೊಂದಿತ್ತಾರೆ ಎಂಜಿನ? ಏನು ಒಲ್ಪನ ಏರೇ ರಾಜಿದ್ ನೀನು ದೆತ್ತೊಂದಿತ್ತೆ ಹೌದಾನೆ ಈ ಅನಾಗ ದೆಪ್ಪುನು ಯಾನ ಕಂಡುನ್ನ ತಾಪಾಗ ಹಾ. ದುಂಬು ಎಲ್ಲಿ ಹಾಡೆ ಅಂಚ ನಮ್ಮ ಒಂಜಿ ಮುಂಡೋಡು ನಾನು ಬಂದ ರೂಪೇಣ ಪಸು ಬುಕ್ಕೆಂಜಿನ ಪಾಸು ಮಾತ್ರ ಉಂಟ ಒಡ್ಚಿ ಮಾರ ಏನಾನು ಪಾಸು ನೆಂಜುವರೆ ಪಾಸು ಪತ್ನಿ ಸುತ್ತಾಳಾಯ ಹಾಂಡೆ ಸುತ ಆಲಯ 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 ಆಲಯ. ಅಂಚ ಆಯ್ಕೆ ಪೂರ ಯೋಗ ಬೋರ್ಡಿಗೆ ಈ ಆಲಯ ಯಾನ ಆಲಯ ಅತ್ತೆ. ಅವು ಆಲಯ ಆಲಯ ಬಣ್ಣ ಇಲ್ಲು ಆಲಯ ಆಲಯವನ್ನೇ ಆಲಯ ನಾಯಿನೆ ಆಲಯ ಅಂದತ್ಯ ಆಲಯ ಪಶು ಪತ್ನಿ ಸುತ ಆಲಯ ಆಲಯ. ಒಂಜಿ ಬೆತ್ತ ಹೊಡುನಾಂಡ ಒಂಜಿ ಬುಡೆದ್ದಿ ಬರಡುನಾಂಡ ಒಂಜಿ ಜೋಕ್ಲ ಹೊಡುನಾಂಡ ಒಂಜಿ ಇಲ್ಲ ಅಟ್ಟ ಹೊಡುನಾಂಡ ಐಕುರ ಒಂಜಿ ಯೋಗ ಅಂದು ಓಡು ಅನ್ನ ಅಂಚ ಎನ್ನ ಮುಂಡೋಡು ಬರಿದಿತ್ತು ನಿನನೆ ನಿನ್ನ ಮುಂಡೋಡು ಯಾನೆ ಇತ್ತೆ ಅಂದ್ ಅಂಚಾದ ನಮಕ್ಕೊಂಜಿ ಮದಿಮ್ಯಾಂಡ್ ಹಾ. ಮದಿಮೆ ಪನ್ಪುಣಂಚಿತ್ನ ಒಂಜಿ ಆ ಮೂಜಕ್ಷರದ ಶಬ್ದದ ಹಾ. ಉಳಾಯಿಪ್ಪುನ ಸತ್ವ ತಿಂದ ನಮಮ ಅಂದ್ ಕೆಲವು ಮತ ಅವನ್ ಪೇರು ಮದಿಮೆ ಪಂಡ ಎಂಚಿನ ಎಂಚಿನ ಮದುವೆ ಪಂಡ ಮರೆಯಲಾರದ ದುರ್ಘಟನೆ ನಡೆಯುವ ವೇದಿಕೆ ಪನ್ನ ಜೇಬುಲ್ದ ಕಂಡೆ ಬುಡು ಐನು ನಮ್ಮ ಸುಳ್ಳು ಮಲ್ತು ತೋಜ ಜನ ಬಕ ಬಕ ಮದಿಮೆ ಅಜಿ ಪೋರ್ಸಾಯ್ಜ ಬಕ ಆ ದಿನೊಟ್ಟು ಏತು ಮದುವೆ ಆಯ್ನ ಸುಟ್ಟು ಮುಜಿ ಮುಜಿ ಸರ್ತಿ ಒಂಜಿ ದಿನೊಟ್ಟು ಲಡೆ ಆಪೇದು ಜನಂಕ್ ಬಕ ಆಂಡಲ ನಮ್ಮ ಮನತಾನಿ ಸರಿ ಮಲ್ತೊಂದು ಪೋಂದಿದ್ಯಾಂಡ ಗಂಡ ಎಂಡಿರ ಜಗಳ ಉಂಡು ಮಲಗುವ ತನಕ ಹಾ. ಎಂಕಲ್ನ ಜೆಪ್ಪರಾಣಗ ಎಂಚಿನ ಲಡ ಇತ್ತಲ್ಲ ಮುಗ್ಗಿದ ಕೈ ಅವು ನಮ್ಮ ಕಾಲದವೇ ಇತ್ತ ಅಂಚತ್ತವ ಹಾ. ಇತ್ತ ಬೇತೇನಾತನ ಗಂಡ ಎಂಡಿರ ಜಗಳ ಗುಂಡು ಮೊಳಗುವ ತನಕ ಅಂದಾತನ ಗುಂಡು ಮಲಗು ಆ ಡಿಮ್ಮ ಮಲ್ಪುಣ್ಣಿ ಅಂದ. ಆ. ಹಾವಡು ಹಾ. ಅಂಚೆ ನಮ್ಮ ದಾಂಪತ್ಯ ಜೀವನದ ಫಲವಾದ ರಡ್ಡ ಆಣು ಜೋಕುಲು ಹ್ಮ್. ಅಕ್ಲೇನೊಂಜಿ ಪೊರ್ಲುಡೆ ವಿದ್ಯಾಭ್ಯಾಸ ಪುರ ಕೊಲ್ಪಾಯ ಬೊಕ್ಕ ಎಂಚಿನ ಗೊತ್ತು ನಂಬಿಯ ಹಾ. ಒಂಜಿ ನರಮ ಓ ಬೇರೆ ಅವು ಎಕ್ಕ ಅವು ಅಕ್ಲೇದ ಮಾತ ಪಾತಿರ್ದ ಅವು ಬೇರೆ ಬೊಕ್ಕ ಎಂಚಿನ ಗೊತ್ತುಂಡೆ ಬೇರೆ ಹಾ. ನರಮನೆಯನ ಜೀವನ ಬಂಡುಂಡ ಹಾ. ಸುರೂಕು ನಾಲ್ಕು ಆರಿದ್ದು ಸುರು ಅಪ್ನೆಗೆ ಎಂಚ ನಾಲ್ಕು ಆರಿದ್ದು ಎಲ್ಲಿ ಎಪ್ಪುನಗೊಂತೆ ಮಲ್ಲೆ ಅದು ಪರತ್ತೊಂದು ಸುರು ಅಪ್ನೆ ಅಂದಾನು. ಸುರುವಾದ ಸುರುವಾದ ಐದು ಬುಕ್ಕ ಕಡೇಕ್ ಕೂಡ ನಾಲ್ಕಾರಿಗೆ ಎತ್ತು ನಾವು ನರಮನೆಯನ ಜೀವನ ನಂಡೇರಿ ನಾಲ್ಕು ಅತ್ತ. ಒಂಜಿ ಕತೆ ಎತ್ತುಂಡ ಎಂಚ ಒರಿ ಕಲ್ಲು ಉಡಪ್ನೆ ಎತ್ತೆಗೆ ಆಹಾ. ಕಲ್ಲು ಉಡಪ್ನೆ ಕಳ್ಳುಡಪ್ನೆ ಕಳ್ಳುಡಪ್- ಕಳ್ಳು ಕುಟಿಕ ಕಳ್ಳು ಕುಟಿಕ ಬಂಡ ಕಳ್ಳುಡಪ್ನೆ ಕಲ್ಲು ಬಿಡಪ್ಪನ ರೀತಿ ಆ. ಆ ಎಂಚ ಒಂಜಿ ದಿನ ಈ ಬೆಚ್ಚತ್ತ ಸೆಕೆತ್ತ ಅಲ್ಲ, ಅರೆಗಲುಡು ಅಲ್ಲ, ಅಲ್ಲ, ಅಲ್ಲ. ಅಪಗಂಬಿ ಎಂಚ ಕಲ್ಲು ಉಡತ್ತೊಂದು ಪುನಕ ದೊಂಬುಗು ಬೂರುದು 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 ಬೇಕು ಭಯಂಕರ ಸೆಕೆ ಒಂದಿತ್ತು ಏಕೆ ಆ ಒಂದ ಕುಲ್ಲುವ ಇತ್ತದ ವಾತಾವರಣ ಸರಿ ಇಜ್ಜತ್ತ ಇಂಚ ತೂಂದು ಪುನಕ ಒಂಜಿ ಅರಸು ಒಂದಿತ್ತಿಗೆ ಕುದುರೆ ಆ. ಮಲ್ಲ ಮಲ್ಲ ಮತ ಅಂಗಿ ಮತ ಪಾಡ್ದ ಅನ್ನ ಅರಸು ಬಣ್ಣ ಮಲ್ಲಂಗಿ ಬಾರ್ದು ಮಲ್ಲ ಮಲ್ಲ ತೇಪೆ ಮತ ಮಂಡೆ ತೇಪೆ ಅತ್ತು ತೇಪೆ ದೀಪನ ಅರಸು ಅತ್ತು ಮಂಡೆಗೆ ತೇಪೆ ಪೇಟ ಆ, ಪೇಟ ಮತ ದಿವೊಂದು ಪೇಡ ಅತ್ಯ ಮಂಡೆಡು ಪೇಡ ಧಾರವಾಡದ ಅವತ್ತು ಪೇಟ ಪೇಟ ಮತ ದಿವೊಂದು ಆ. ಕುದುರೆಡು ಹೋದು ಕುದುರೆಡು ಒಬ್ಬನ ನಂಬಲ್ಲಿ ಇಂಬಿಯಾಗ ಬಾರಿ ಹುಷಾರಿಗೆ ಬಾರಿ ಹುಷಾರು. ಛೆ ಯಾನೊಂಜಿ ಇಂಬಿಯೇಪಲ ದೇಬೇರ್ನ ನಟ್ಟುನೆ ದೇಬೇರೆ ಯಾನಕೆನ್ನ ಕೊರ್ಜ ಯಾನಕೆನ್ನ ಕೊರ್ಜ ಅಂದ್ ಆಹಾ. ದೇಬೇರ್ನ ಕಾತೊಂದಿತ್ತೆ ನಿಕ್ಕೆ ಸರಿಯಾದ ದಿನತ್ತೆ ಕೊರ್ಪೆ ಮಗ ಅಂದ್ ಕಾತೊಂದಿತ್ತೇರಿ ಆ. ಬೆಂಬೆಂಡೆಗೆ ಏನೊಂಜಿ ಅರಸೋತನಿಗೆ ಎತ್ತಿ ಎಡ್ಡೆತ್ತಿನ ಆ. ಓದೇರೆ ಏನೊಂಜಿ ಅರಸೋ ಪಂಡು ಎಟ್ಟಿಗೆ ದೇಬೇರು ತಾತಾಸ್ತೊಂಡಿರಿ ಟಪ್ಪಂಬಿ ಅರಸೋಯ್ ಅಂದ ಹಾ ಅರಸು ಕುದುರೆ ಆ. ಕುದುರೆಡು ಆ. ಇಂಬಿಯ ಕುದುರೆಡು ಒಬ್ಬನೆಂಡ ದಾಯ್ತೊತ್ತುಂಡ ಇಂಬಿಯ ಏಪಲ ಈ ಸೆಕೆಟ್ ಈ ಬರ ಬೆಚ್ಚೊಡತ್ತ ಆ. ಹೊಸ ಹೊಸ ತಂಗಿ ಉಂಟು ಬಾಡೊಂದು ಇಂಬಿಯ ಪೋನಕ ಬೇಕಾರ್ತು ಲೋಕ ಮೇನಿತ್ತು ದೇವಂಡಿ ಛೆ ಈ ನಮೂನೆ ಮಾತ ಯಾನ್ ಮಾತ ಇಂಚ ಬೆಗರೊಂದುಲ್ಲೆತ್ತ ಆ. ಎನ್ನನ್ನು ಬೆಗರಿಯರ ಕಾರಣ ಸೂರ್ಯತ್ತ ಆ. ಯಾನುಲ್ಲ ಸೂರ್ಯ ಆತುಂಡ ಏತೆಡ್ಡೆತ್ತು ನೀನು ನೆನತ್ವೆಟ್ಟಿಗೆ ದೇವೇರು ಟಪ್ಪ ಮೇನು ಸೂರ್ಯ ಅಂತೆ ಸೂರ್ಯ ಸೂರ್ಯ ಆಂಡತ್ತ ಆಂಡತ್ತ. ದಾಲಜ್ಜ ಅಡ್ಡ ಅಡ್ಡಜ್ಜತ್ತ ಅಂತ ಆ. ಅಂಚ ಇತ್ತ ತೋರ್ತಕ್ಕೆ ಮುಗಾಲ ಅಡ್ಡ ಆತನಿಗೆ Mughal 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 ಅಡ್ಡ ಬಣ್ಣ ಗಂಬಿಯ ಮನಸ್ಸು ನಿಂತಿಗೆ ಸೂರ್ಯಡ್ದಲ್ಲ ಮಲ್ಲ ಮುಗರತ್ತ ಯಾನುಲ್ಲ ಮುಗಲಾತುಂಡ ಏತಿ ಎಡ್ಡೆತ್ತನು ದೇವೇರು ತತಾಸ್ತುಂಡಿ ಟಪ್ಪಂಬಿ ಮುಗಲಾಯಿ ಮಗಲಾಯ್ ಮುಗಲ ತನಕಂಬಿ ಸಂತೋಷ ಅಂಡ ನನ್ನ ಏರ್ಲ ಎದುರುದ್ದಿ ಅಂಕ್ ಆಯ್ ಮುಗಲಾಪಣೆ ಓರೋರ ಬೈಯಾಗಿ ಯಾನ್ ಲಾಪೆ ಅವು ಏಪಲಾಪ ನಮ್ಮ ಅವು ಇಸಯತ್ ಮುಗಾಲು ನಂಡ ಈ ಮುಗಾಲು ನಿಂಗದು ಆಡುವ ತಾಯಿ ಅವತ್ತು ಈರು ಆಡುವರತ್ತ ಅವತ್ತು ಅಂದು ಮುಗಾಲು ಬರ್ಸಾರ್ಪಣ ಅಪಂಚ ಮುಗಾಲು ಎಂಕ ನನ್ನ ಏರ್ಲ ಎದುರಿದ್ದಿ ನನ್ನಕ ಗಾಲಿ ಒತ್ತನೆ ಗಾಲಿ ಒತ್ತದನಕ ಮುಗಲಾಡೆಗೆ ಕಾರಾಂಡ ಬರ್ಸಾದು ಬುರು ಅದ್ರದ್ದು ಮುಗ ಅಂಬಿಯನ್ ಛೇ ಯಾನು ಮುಗಲ್ ಅಪ್ಪ ಹಿಡಿದು ಗಾಲಿ ಅಂಡ ಎಡ್ಡೆತ್ತ ಗಾಲಿಗೆ ಏರ್ಲ ಎದುರಿದ್ದೆತ್ತ ಗಾಲಿ they ಬೇರೆ ತತ್ತಾಸ್ತಂడి ಟಪ್ಪ ಗಾಲಿ ಆಯ್ ಗಾಲಿ ಆಯ್ನಂತ ಗಾಲಿ ಅಂಡ್ ಗಾಲಿಂಚ ಬರೋಂದು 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 ಪುನಗ ಒಂಜಿ ದಿನ ಎಂಚಿನಕ್ಲ ಮಾತಾ ಗಾಲಿನ ಮಗ ಪುಂಡು ಗಾಲಿ ಮಾತೇಲ್ನ ಅಂದ ಆಯ್ ಗಾಲಿ ಆಯ್ನಂತ ಅಲ್ಲ ಗಾಲಿ ಅವು ಈರೆಗೆ ಗಾಲಿ ಆಯ್ನ ಆನ್ಯತ್ತ ಸುತ್ತಾನಿ ಒಟ್ಟುದು ನೂಲು ಅಟ್ಟದು ದೆತ್ತಿನೆ ಅವತ್ಯ ಸೋಂಕಾಪನೆ ಅವತ್ತ ಗಾಲಿ ಗಾಲಿ ವಾಯು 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 ಬುಡ್ಪುನೆ ಈರು ಅಂದೆ ಅಂಚ ಈ ಒಂಜ ಏನ ನಿಗಂತ ಮಾಡ್ತಾನು ಒಂಜ ಆಯಂಬಿ ಅಂದೆ ಮನೆ ಇಜಿನ ಆರಂಭ ಅಂಚತ್ತೆ ಒಂಚ ಇತ್ತ ಅಂಚ ದುಂಜ ನಡತನತ ವಾಯು ಬುಡ್ಪುನೆ ಅಂದಿರು ಶಬ್ದ ಶಬ್ದ ಬರ್ಪುಜಿ ಅಂಚ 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 ಅದು ಹೊರತು ಗಾಲಿಗೆ ನನ್ನತ್ತೆ ದಾಲ ಎದುರ್ದಿ ದಾಲ ಎದುರನ್ನಕ ಒಂಜಿ ಮಲ್ಲ ಕಲ್ಲು ಗಾಲಿ ಏತು ಗಾಲಿ ಒತ್ತಲ್ಲ ಮೆದುಕು ಜುಂತುದು ಆತು ಹೊರತು ಗಂಡಿಗೆ ಛೇ ಮಾತು ಎದುರುದಿಲ್ಲಿ ಕಲ್ಲು ಗಟ್ಟಿ ನಿಂತಿರ್ತಿ ಏನು ಕಲ್ಲಾಂಡ ಏತಿ ಎಡ್ಡೆ ಜೇ ಬೇರೆ ತಾತಾಸ್ತೊಂದಿರಿ ತಪ್ಪ ಕಲ್ಲಾಯಿ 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 ಕಲ್ಲಾದ ಒಯ್ಕಲಿ ಕಲ್ಲು ಮೆದುಕುಜಿ ಒರಿ ಕಲ್ಲು ಉಡಪ್ಪನೆ ಬತ್ತೆಗೆ ಒಂಜಿ ಆಡೆಗೆ ಅದೊಲಿ ಬತ್ತೊಂದು ಪಟ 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 ಚೆಪ್ಪೆ ಚೆಪ್ಪೆ ಎಲ್ಲ ಕಾಯಿರಿ ಶುರು ಮಾಡ್ತಿ ಆತು ಹೊರತು ತುಂಬೆ ಗಂಡಿಗೆ ಛೇ ಕಲ್ಲಾಂಡಲ್ಲ ಪುಡಪ್ಪನಕುಲು ಈ ಕಲ್ಲು ಪುಡಪ್ಪನೆ ಅಂಡ ಏತಿ ಎಡ್ಡೆ ದೇವೇರು ತಾತಾಸ್ತೊಂದಿರಿ ಕುಟ ಸುರು ಉಡ್ದೆ ಕಲ್ಲು ಉಡಪ್ಪ ಅಂಚ ಐದಕ್ಕ ಕೂಡ ಸುರು ಉಡ್ದು ಕಲ್ಲು ಉಡಪ್ಪನೆ ಅಂಚ ನರಮ್ಮನೆಯನ ಜೀವನ ಲಂಚನಿ ಅಂಚ ಒಲ್ಪಡ್ದು ಸುರುವಾದು ಕುಡ ಒಲ್ಪ ಬತ್ತದು ಉಂಟುಂಡು ಅವೇ ಜೀವನ ಸೇರಿನಾಕಲ ಪಂಡೇರಿ ಅತ್ತ ಅಂದೆ ಅಣ್ಣೊಂಜಿ ಬಾರಿ ಬೇಜಾರಿಂಜಿನ ಗೊತ್ತುಂಡ ರಡ್ಡು ಜನ ಆಣು ಜೋಕ್ಲೆಗ್ಲ ಮದುವೆ ಅಂತ ಅಂದೆ ಎಡ್ಡೆ ಬೇಲೆಡುಲ್ಲೇರು ಅಂದೆ ಅಂಡ ವರಿಯನ ವರಿ ಮಗೆ ತೀರುವೆ ತಾನೇ ಅಲ್ಪುಣು ಮರ್ಮಲ ಮಗಲ್ಲೆ ಕನ್ ಎಂಜಿದು ಅಲ್ಲೇನ ಮಲ್ಲ ಮಲ್ಲ ಮಗೆ ದೇಬೇರೆ ಪಾದ ದೇಬೇರೆ ಪಾದ ಆಯೆ ಸಂದಿನೆತ್ತಿ ಆಯನೆ ಕೈಬತ್ತದ ಬತ್ತಲತ್ತಾಳು ಪುಲಿಯಾರ್ಚಿ ಆಲ್ನಾನೆ ಬರುಟ್ಟೋ ಎಂಚಾಯ್ನೆ ಆಂದ್ಯ ಅಂಚ ಆಂದ ಮನೆಯನೆ ಎಂಚಾಯ್ನೆ ಅಲೇ ಆ ಅವ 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 ಧನ ಮಾರಿಯ ಕಾಂಡೆ ಮೂಲ ತೋಜವನ ಓ ಮಾರಿ ಅಂಚಿಬೋಯ ಅಂಚಿಬೋಯ ಆನಗು ಕಲ್ಟಕ ನಿನ್ನ ಹಣೆ ಬರನ ಓ ಮಾರಿ ವರ್ಣ ತೂಲಯ ನಿನ್ನ ತಿಕ್ಕದಿ ಗೆಲ್ಡ ಕಣ್ಣು ಕೋಪುವೆ ಪೋಲ ಮೋನಿನ ತೂಂಡ ಓಲ ಮಾರಿ ಬನ್ನಿನ್ನನಗ ಬಂಜಿಗೆ ತಿನ್ಪೆರೆ ಓಲು ಪುರ್ಸೊತ್ತುಂಡು ಮಾಮನ್ನ ಕಜವಾಡಿ ಪಚ್ಚ ಅಲ್ಡೆ ಎಂಚಿನ ಬೋದಾರ್ ದುಃಖ ಬಾತೇರ್ನೆ ಅಲ್ದ ಎಂಚಿನ ಬಾತೇರ್ನೆ ಓ ಮಾರಿ ಬಾಸೆ ಕೆಟ್ಟನಾಳೆ ಹಣೆ ಬರೆ ಕೆಟ್ಟನಾಳೆ ಮೂಜಿಗ ಹಾಕ್ತಾಳೆ ನಿಕ್ಲೆಗ್ ನಿಕ್ಕಿತ್ತ ಮಾಯ್ಪುವ ತಂದು ಎನ್ನ ಎದುರು ಬರಿಯರೆ ಇತ್ತೆ ನಿಕ್ಕ ಪೊರ್ಸೊತ್ತಿಕ್ಕನ ಎದುರು ಒಂತೆ ಒಂತೆ ಎದುರ್ದೆ ಬತ್ತೊಂಡದಾನೆ ತು ಏನ್ ದೊಂಕುದ ಆಂಡಿಯ ಎಂಚಿನ ಎಂಚಿನ ಏನೇನು ಎಂಕಲ ಕಂಡಾನಿ ಬಿಡೈತಿ ಎಂಕಲಂಜಿ ಏಕಾಂತ ಪುನಗ ಏಕಾಂತ ಎಂಚಿ ಸಾವು ನಿನ್ನೊಟ್ಟಿಗೆ ಏಕಾಂತ. ಅವಳ ಪೊಗ್ಗುನ ಚಾವಡಿ ನೆಂಚಿನ ಯಾಕಂತ ಆಂಡ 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 ಕೋಲಿನ ಮಾತಾಡ್ಲ ಆಂಡ ಈ ಎಂಕಲ ಬರ್ತದ ಮೈಪು ತಾಜ ಎಕ್ಕಲೆಗೆ ಆಂಡ. ನಿನ್ನ ಪೊತ್ತಂಗೇರಿ ಮುಸುಂಟು ಎಂಕ್ಲೆಗೆ ತೋಜಪ್ಪ ಪುಲ್ಯಕಾಂಡೆ ನಿನ್ನ ಮುಸುಂಟು ದೇವ ಎನ್ನ ಮಗೆ ಸೈತ್ರೆ ಆಂಡೆ. ಕಾಸೆಗಟ್ನಾಳೆ ಪುಲಿಯರ್ಚಿ ಆ. ನನ್ ಪರ್ಲ ತೀರುಜಿ ಮಾರಾದಿ ಬೆರ್ ಮರಿದಲೆ ಕಾರು ಬಿಡು ಕಾರು ಬಿಡು ಬಿಡು ಕಾರು ಬಿಡು ಕಾರು ಅಲೆಗೆ ಕರ್ತ ಉಂಟಾರ ಅಲ್ಲಿ ದೊಂಗರ ಹೋಗ್ಬೋದು ಬಸ್ಸೆಗೆಟ್ನಾಲೆ ಹುಳ್ಳು ಪಾವ್ ನಡ ಪಂಚ ಪಾವು ಮಾಯ್ಪು ನೀನು ಹುಳ್ಳು ಮಾಯ್ಪು ಚುಟ್ಟಿ ದೊಜ್ಜಿನ ಮಾಯ್ಪು ಚುಟ್ಟಿ ವಾಡುವೆ ನಿಕ್ಕು ಗೊತ್ತಿಲ್ಲ ಎಂಚಿ ಏನ್ ಎಂಚಿನ ಮಲ್ತು ನಾಪುಜಿ ಮಾಮಣ್ಣ ದಾದ ಆ ಮಗನ್ ತಿಗಲೆಗ್ ದಿವಂಡ ಆನ್ ಮಲ್ಲಜ್ಜಿ ಈ ಒಂಚೂರು ತಡೆತ್ತೋ ನೋಡು ಏತನ್ ತಡೆತೊಂಡು ಆನ್ ಮಲ್ಲಜ್ಜಿ ಮಾತ ಬೇಲೆ ಏನ್ ಹೊಡ್ತೀಯ ಲಕಲ್ ಬರ್ಸಿ ಲಕಲ್ ಏನೇಗ ನಿನ್ನ ಅಮ್ಮಗ ತೋರಿಸ್ತೀನಿ ಅಲ್ಲಿಗೆ ಅಲೆಗೆ ತೋರ್ತಿನತ್ತ ಎನ್ನು ಈ ಎನ್ನು ಸೊಂಟೋ ದಂಕಿನತ್ತ ಮೂಜಿಗೆ ಅಲೆ ನಿಕ್ಕೆ ಕಣ್ಣು ಪುರಾದ್ರ ನಿನ್ನ ನಿನ್ನ ಕಣ್ಣು ದಾನೆ ಫಾಚಿ ವಾತಂದ ಪಾಟೆ ದೊಂಕುವ ಕೇಬಲ್ ತಗೊಂಡೇ ಬಿಡುವೆ ಬಾಬಾ ತಪಾನ್ ಬಾಬಾ ಪುಟ್ಟ ಆನ್ ಬಾಬಾ ಬಂಗಾರು ಆ. ಚಿನ್ನ ಆ. ಅಯ್ಯೋ ಇನ್ನ ಅಲೆಗ ಅಲೆಗವ ದೊಂಕುನೆ ಆನ್ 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 ಮಾಮಣ್ಣ ಅವಳು ಅರಿಕಾಡಿ ನೀರ್ ದೋಸೆ ಒಂಜಿ ತಯಾರು ಮಲ್ತೀಪೆ ಅರಿಕಾಡಿ ಅರಿಕಾಡಿ ಕುಂಬ್ಳೆದಲ್ಪತ ಬೊಕ್ಕ ಬೋರ್ಡನ್ ಒಂಜಿ ಲೆತ್ತು ಕೇಳಲೆಂದು ನಾನು ಬೊಕ್ಕ ಯಾನೆ ಪಿದಾಯಿ ಬತ್ತನಾರೆ ಆಪುಜಿ ಲೆಟ್ರ್ ಕೇಳ್ದೆ ಏನೇ ಲೆಟ್ರಿಗೆ ಲೆಟ್ರಿಗೆ ಏನತ್ತೀಯ ಲೆಟ್ರಿಗೆ ಲೆತ್ತು ಕೇಳಲೆಂದು ಯಾನ್ ಪಿದಾಯಿ ಬತ್ತೇಟಿ ನಿಗಲೆ ಬೆರಗ ಆಪುಜತ್ತ ಮೋನೆ ಈತ ಮಲ್ಲೆ ಬಾಪುಣತ್ತ ಅಂದಾದ ಆಡು ಬಾಬಾ ಬಲ ಎದುರು ಕುತ್ತೋ ಕರು ಮೆಲ್ಲ ಮಾರಾಯ ಅಲ್ಲಿ ರಾವೋಲು ರಾವಣು ಎಂಟಿನ ಇಂಬೇರೆ ಕಾಪುಜಿ ಏರೆ ಕಾಪುಜಿ ಏರೆ ಕಾಪುಜಿ ಎನ್ನ ಮಗ ಮಗೆ ಒಂಜಿ ದಾಕ್ಷ. ಕಲ್ಲ ಗುಂಡು ದೆಲಕತ್ತಿ ದಾಕ್ಷ. I ಬಾಬಾ ಬಜಿ ಮೇದು ವಾಗಾಲಿಗೆ ಬಾಬಾ ದಾಕ್ಷ ಎನ್ನ ಮಗಾಲೆ ಮುಟ್ಟ. ಮಗಾಲಿ ತಿಗಾಲೆಗೆ ದಿಹಡಳಪ್ಪ ಹೋದ್ಯಾರೆ ಚಿನ್ನ ಬಾಬು ಯಾಕ ಬಾಬು. ವಾವ್ ಕೊರೋ ನಿನ್ನ ನಕ್ಕೆ ಮುಸುಂಟುನು ಬಾಬು ಸುರ್ಪಾತು ಲಾಲ್ ಬಾಬು ಹಾ ಬಾಬು ಬಲ ಬಲ ಈ ಅಪ್ಪಗ ಎಣ್ಣೆ ಎದುರುಡು ಮಾಯಿಪುಡು ಅಡಿತೊಂದು ಒಪ್ನಿ ಏನು ಕಜಾವು ಉಂದತ ಏನನ್ನು ಕಜಾವು ಉಂದು ಈ ಹಾಲ್ನ ಎದುರು ಪಕ್ಕ ತಾಯಿದೆ ಹಾಲ್ ಎದುರು ಅರ್ಥ ಹಾಲ್ ಗಜಾವ ಹಾಲ್ ಗಜಾವ ಹಾಲ್ ಐದು ಕದೆ ಈ ಕಜವತ್ತು ಕಜವಾಲ್ ಮಾಮಣ್ಣ ಅಲ್ಪ ಕಜಾವ್ ಇತ್ತೇನೆ ಯಾನ್ ಇಂಚ ಇಂಚ ಮಲ್ತ ತೊಂದೆ ಅರೆ ಕಾರಂಚಿ ಮೈಪು ಅಲೆಗೆ ಮುಟ್ಟ ಹೊಡ್ಚಿ ಮಾರಾಯ ಅಲೆಗೆ ಮೈಪು ಆಪುಜಿ ಮಾರಾಯ ಅಮ್ಮ ಮುಟ್ಟ ಮೈ ಪುಟ್ಟಾತಜಿ ಮಾಮಣ್ಣ ಮಗ ಪುಕಾಡೆ ಯಾನ್ ಇಂಗು ತೋಜ್ಜ ಕಂಡು ತೋಜ್ಜ ಅರೆ ತೋಜ್ಜಿತ್ತೆ ನೆಲಕ್ಕಾಕುವೆ ಕಾರ್ದಾತನ ಕಾರ್ಡ್ ಕಾರ್ಡ್ ಬಾತೊಂದು ನೆಲಕ್ಕಾಕುವೆ ಬಕ್ಕ ಒಕ್ಕಡೆ ಜನ ಬೇಂದಲ ಆರ್ನ ಕಾರ್ದಾಡಿಕ್ ಪೋತುಜಿ ಕಾರ್ದಾಡಿಕ್ ಪೋತುಜಿ ಕಾರ್ದದಾರಿಕ ಭೋಜನ ಎಂದಾನೆ ಕೊರ ಕೊರ ಮಾಡು ಕಾರ್ದಾಡಿ ಕಾರ್ದಾರಿಕೆ ಹೋತುಜ ಅಚ್ಚಿ ಆಂಡ್ ಆಂಡ್ ಅಡಿಪುಡೆ ದೆಪೆಜಿ ಕೊರೊಂದುಂಡಿದೆ ಕೊರ ಅನ್ಬಡೆ ದಾದಾನಗ ದಾದಾನಗ ಆಕನಿ ಓಡಿ ಹಾಕಿಯಳು ಪಿರವ್ಗ ಛೆ, ಪಾಪ ಇರಂತಿರ ನಾನೇ ಬಾವ್ ಬಾವ್ ನಾನು ಮಲ್ಲೆ ಇನ್ನೊಂದು ಹೆಚ್ಚಾದ ಈ ಮಲ್ಲೆ ಐನ ಏನಂತ ಎಲ್ಲೆತ್ತು ದೊಡ್ಡು ಈ ನನ ಓಡೆ ಎಲ್ಯ ನನಲ್ಲ ನಿನ್ನ ಪಂಡು ಎಲ್ಲೇ ಮಗನ ಬಿಡಿ ಎದ್ದಿದ್ದಲ್ಲ ಹಲೋ ಲೆಪ್ಪಿ ಅಲ್ಲೇನು ಆ ಅಂದಾವೋ ಮಲೆ ಅಂದ ಪುತ್ತೊಳಿ ಬಾಲೆ ಬಲ ಬಲ ಮೂಲೆ ಆ ಆ, ಆ. ಓ ಅಂದ ಪುತ್ತೊಳಿ ಬಾಲೆ ಬಲ ಬಲ ಮೂಲೆ ಗಂಧದ ಕೊರಡಿಯೇ ಎನ್ನ ಬಾಲೆ ಓಲೆ ಚಂದನ ಪೂಜೊಡು ನಿರ್ಮಲ ಒರುಕು ಚಂದನ ಪೂಜೊಡು ನಿರ್ಮಲ ಒರುಕು ಪೂಜಿ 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 ಬೆಂದಿನ ಯಾವುಯ ಕುಲ್ಲಡು ಮಲಪೋ ಅಂದ ಪುತ್ತೊಳಿ ಬಾಲೆ ಬಲ ಬಲ ಮೂಲೆ ಹೋತನ ದಿನ್ನತಿ ದಿಮ್ದನ ದಿನ್ನತಿ ತದೈ ದಿನದಿ ಹೈ ದಿನದಿ ಹೈ ದಿನದ ದಿನದಿ ದಿನದ ದಿನದಿ the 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 the. ಮತ್ತು ಶ್ರೀ ಮರ್ಲ ಮಾಚಯ್ಯನವರಯ್ಯ ಮರ್ಲ ನಿಕ್ಲೆ ಮರ್ಲ ಎಂಜಿನ ರಡ್ಡ ಮುಖ್ಯ ಲಕ್ಕಲೆ ಮಾಮಿ ಬೂರಿಯರು ನೀರು ಕಣ್ಣು ನೀರು ನೀರು ಕೊರ್ಲೆ ದೇವರೇ ಮಾಮಿ ಮಾಮಿ ಕೆರಿಯೋಲು ಕೆರಿಯೋಲು ಮಾಮಿ ಬಾಂಬು ಬಾಂಬು ಅತ್ಯ ಮಾಮೂನ್ ವನ್ನಿ ಕೆಪಡಾಸಿ ಅಯ್ಯೋ ಮಾಮಿ ಲಕೆ ಲಕ್ಷ್ಮ ಮಾಮಿ ಲಕೆ ಇಲ್ಲ ಕಂಪ್ಲೇಂಟ್ ಜೇತು ಅಯ್ಯೋ ಲಕೆ ಅಯ್ಯೋ ಮಾಮಿ ಲಕ್ಕಿ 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 ಓ ಲಕ್ಕ ನೆಕ್ಕು ಪಣ ಜಗೊಂಡಾರ ರಾತ್ರಿ ಅಯ್ಯೋ ಹೋತನ ದಿನ್ನತಿ ಹೈ ಆಡತ್ತ ಎಂಜಿನ ಮಾಣಿಕ್ಕಿಲ್ಲ ಮುನು ಅಂಜಿ ದೀಪೆ ಓ ಮಾಮಿ ಮಾಮಿ ಓ ಮಾಮಿ ಮಾಮಿ ಅವ ಓ ಮಾಮಿ ಎನ್ನ ಮರ್ಮಲ್ ಅಂಡಂತ ಎಂಚಿನ ಕುರಿದಿನ ಕುಂಬುಡೋಗು ತೆಟುವೋಯಿನ ತಾರಾಯಿ ಆ ಆಯ್ತಾಗ ಒಳುತ್ತಾ ಯಾನುಲ ಇತ್ತೆ ಆಯ್ತಾ ಅಂತ ಬೇ ಅಲ್ತುತ್ತೆ ಆಯ್ತಾ ಅಟಿಲ್ ಅಟಿಲ್ ಕಟೀಲ್ ಕಟೀಲ್ ಕಟಿಲ ಅತ್ತೆ ಕಿಲಿಗೊಲಿ ಕೆಪಿ ಬಿಡ ಹತ್ರ ಇರ್ನ ಅರೆ ದಾದ ಆತಡಿ ಮಾಮಿ ಅರಿದಾದ ಆತನ ಅರೆ ದಾದ ಆತಡಿ ಅರೆಗೆ ದಾದ ಇತ್ತೆ ಇತ್ತೆ ದಾನೆ ಅಂಚ ಬಾತಿರ್ ಇತ್ತೆ ಅತ್ತೆ ಅವ ಅಂಚನೆ ದುಂಬುಡ್ಜಿ ಇರೆ ಸರಿ ಮಲ್ಪೆರೆಗ ಆಪುಜಿ ಎನ್ನೊಟ್ಟಿಗೆ ಸೇರ್ದೆ ಒಂತೆ ಸರಿ ಆಯ್ನೆ ಬೊಕ ಹಾ ಯಾನೇ ಸರಿ ಮಲ್ತೊಂದು ಅಪ್ಪ ಅಪ್ಪ ಎನ್ನ ಮಾಮಿ ಬಾರಿ ಎಡ್ಡೆ ಏರ್ ಸರಿ ಇಜ್ಜೇರು ಅಕ್ಲನ್ ಪೂರ ಸರಿ ಮಲ್ಪುನು ಮಾಮಿ ಇಂದ ಮಗ. ಮಾಮಿ ಮಗ ಮಾಮಿ ದಾಯ್ತಾ ಅಂತ ಅವಾಗ ಒಂದು ಏಪ ಕಂತೀನಿ ಮಾಮಿ ಅವ ಮುರಾಣಿ ಅಕ್ಷಯ ಆಯ್ತು ಅದಿಗೆ ತಾನೆ ಒಂದು ಅವ ಐಕ್ ದುಂಬುದ ಅಕ್ಷಯ ಆಯ್ತು ಪೊಸತ್ ಪೊಸತ್ ಆತಂಡಿ ಮತ್ತೆ ಮಾಮಿ ಬೊಸತ್ ಬೊಸತ್ ಏತ್ ಬೊಸತ್ತ ತಾನೆ ಅವು ಬರತ್ತೆ ಅತ್ತ ಒಯ್ಯೇ ನಿನ್ನ ಮುಸುಂಟು ಇಜ್ಜಪ್ಪ ಎನ್ನ ಮಾಮಿನ ಮೋನೆ ಪಂಡ ಓ ದೇವರೇ ರತಿ ರತಿ ഞാൻ ಎಂಚತ್ತೆ ಮಗ ಎಂಚಿತ್ತಾರೆ ಮಾಮಿ? ಇಲ್ಲಡೆ ಮದಿಮೆ ಅದು ಬಣ್ಣಾಗ ಎನ್ನ ಬಣ್ಣ ನಂಡು ಎಂಚತ್ತೆ ಚೋಲಿಜಾರ ಎನ್ನ ಎಕ್ಕಳದೆ ಲೆಕ್ಕ ಇತ್ತೆ ಆ? ಎಕ್ಕಳದ ಲೆಕ್ಕ ಆತು ಬೊಲ್ದು ಅಂದ? ಮುಖ ಮುಖ ಮುಕ್ಕುಲ್ನೇ ಇಲ್ಲಾಲಿ ಏತ್ 11 ರೂಪಾಯಿ ಜನ ಎಂಚಿ? ಏನೆತ್ತ ಬೇಯ್ಪೆ ದೋಡೆತ್ತಿನಿ ಓ ದೇವರೇ ಮಾಮಿ ಏನು ಮುಕ್ಕುಲ್ನ ಮಾತ ಬಾಜಾನ್ ತೆತ್ತದು ಮುಕ್ಕುಲ್ನ ಮಾತ ದೆಕ್ಕದು ಕುಂಟು ಅರ್ಧದು ಮಾತ ಎಂಚಿನೇ ನೀ ಮೊಕಲ್ನ ಬಾಜನ ಬಟ್ಟಳು ಐನು ನಾನ್ ಬಗಲು. ದೆಕ್ಕದು ಕುಂಟು ದೆಕ್ಕದು ಮಾತ ಏನ್ ಜೆಪ್ಪುನಾಗ ಮಧ್ಯರಾತ್ರಿ ನಾಲ್ಕರೆ ಓ, ಮಧ್ಯರಾತ್ರಿ ನಾಲರೆ ಆ. ನೀವು ಅವು ಕಾಂಡೆ ಅದು ಕಾಂಡೆ ನಾಲ್ಕರೆ ಓ ದೇವರೇ ನಿದ್ರೆ ಲಕ್ಕುನೆ ತೋರು ನಾಲ್ಕರೆ ಜೆತ್ತದು ನಾಳೆ ಮುಕ್ಕಾಲ್ಕು ಕೂಡ ಲಾಕಂಡು ಕೂಡ ಶುರು ನಮ್ಮ ಮನೆ ದಂಡ ದಿನಚಾರಿ ನಾನ್ ಮುಕ್ಕಲಿಗೆ ಏತ್ ಪೊರ್ತುಗವು ಬಯ್ಯಾಗ ಬಯ್ಯ ನಾಲ್ ಮುಕ್ಕಾಲಿಗೆ ಅತ್ತಿ ಮಾಮಿ ಏರ್ಲಕ್ಕೆ ಏನ್ನಕುಲು ಉಳ್ಳಿರಿಂದ ಪಾತೆ ಬುಕ್ ಆಲೆಚ್ಚಿನ ಬಾತಿರ್ರೆ ಒಂಜಿ ಹಿರಿಯ ಉಳ್ಳೆ ಮಾರೆ ಏನೊಂಜಿ ಉಂತಾದ ಅಕಲು ಉಂತೋಡು ಹಿರಿಯಾಕಲು ಉಂತುನ ಗಂಟನು ಸುಲಾಪುನು ಇತ್ತ ಕುಳ್ಳುನೆಲ್ಲ ಎತ್ತಾರಡು ಕುಳ್ಳುನೆತ್ತ ಎತ್ತಾರಡು ಕುಳ್ಳು ತೆತ್ತ ಗಂಟು ಹಾಕುಜಿ ಬುಕ್ಕ ಇತ್ತೆ ಮಾಮಿ ಮಾತ್ರ ಕುಲ್ಲೆರೆಗ್ ಮಾಮಿ ಕುಲೋಂದ್ ಇಪ್ಪೆರೆಗ್ ಅಂಚ. ಮಾಮಿ ಓ. ಒಂದು ವಿಷಯ ಅಂದ್ ದಾಯಿಲಿ ಇತ್ತರಂದು ಗೊತ್ತಾಯ್ತು ಕಾಲಜ್ಜಿ ಇಂದು ದಾಯ್ತ ಗೊತ್ತ ನಮಗ ಮರ್ಲೆ ಅವು ಹಾಲು ಕುಸಲ್, ಕುಸಲ್, ಕುಸಲ್. ಮಲ್ಪುಡಂತೆ ಕುಸಲ್ಡ್ ಹಾ ಯಾಯ ಮಲ್ಪುಡು ಕುಸಲ್ ಯಾಯಾಮ ಅವು ಒಂಜೆ ಪುಣ್ಣ ಬೇತೆ ಜನಿಕ್ಲೆ ಮಾಮಿ ದೆತ್ತಿನ ದಾದ ವಿಷಯ ಲೆತ್ತಿನ ದಾಲ ಮಾಮುನಿ ಏಪಲ ಇತ್ತಿನ ಆತ್ ಪನ್ಲೆ ಮಗ. ಹಾ, ಇಂದ, ಪನ್ಲೆ. ಆ, ಈ, ಆ, ದಾದ ಅಂಡ? ಕುಳ್ಳುಲೆ ಕುಳ್ಳುಲೆ ಚೂರು ಕುಳ್ಳುಲೆ ಆ ಮಾಮನ ಕಾರೊಂಜಿ ಸರಿ ಆತಿ ನಿಜ್ಜ ಹಾ, ಇದ್ದಿ. ಮಾಮಿ ಯಾನು ಉಂಟು ಆ, ಯಾನು ಇದೆಲ್ಲ ಮುಕ್ಕುಲು. ಚೀರ್ತುಗಳು ಕುಲ್ಲೆರಗ ಆಪುಜಿ ಕಾರ್ಬೇರೆ ಆಪುಂಡು. ಅಂದ ಕುಲ್ಲೆರಗ ಈ ಬಂಗ ಆಪುಂಡು. ತೆಲ್ಲಿ ಮಾಮಿ ನಂದು ಈರತ್ತ ಬಾರಿ ಬನ್ನಿ ಬಂಗ ಮಗ. ಈರತ್ತ ಬನ್ನಿ ಏನಡ ಆಯ್ತಾ ಮಗ ಎಂಚ ದಾಯ್ತಾ ಮಗ ಎಂಚಿನ ಅಂತ ಒಂದು ತವಲ ಯಾನು ಒಂಜಿ ಅಟ್ಟಿಲ್ ಮಲ್ಪುಗಾದು ಪೂಯೆ ಹಾ. ಬಕ ಒಂಜಿ ಅಟಲ ಉಂಡತ್ತ. ಅಂತ ಇದ್ದಾವು ಸಪುರದವು ಅಂದಪ್ಪ ಏಪ ಇದಾಯ್ತು ನಟಿಲ ಅಂದ್ರೆ ನಾಕ ಐದು ಮಗಂತ ನಾನು ಕರೆಂಚ ಒಂದು ಓಡ್ಚಿ ಬೆಚ್ಚ ಬೆಚ್ಚ ಓ ನಿಕ್ಕಲ ನಿನ್ನಲ್ಲ ಒಂತೆ ಹೆಚ್ಚಾಪುಂಡು ಮಲೆ ಈ ಒಂಜಿ ಕಣ್ಣಗು ಎಣ್ಣೆ ಒಂಜಿ ಕಣ್ಣಗು ಸುಣ್ಣ ದಾನೆ ನಿನ್ನ ಆಯನ ಮಲ್ಲಾಯನ ಬಿಡೇತೀನಿ ತೂಂಡಾಪುಜಿ ಮಲ್ದ ದಾನೆ ಮಲ್ಲಾಯನ ಬಿಡೇತಿ ಸೇವೆ ಮಾಡವನು ಮಲ್ಲಾಯನ ಬಿಡೇತಿ ಇರೇದಾನೆ ಆತ ಇರೇ ಮನ್ಪುಣೆ ಪಾಪ ರಡ್ಲ ನಮ್ಮ ಇಲ್ಲಡೆ ಬತ್ತನ ನಮ್ಮ ಇಲ್ಲಾಡೆ ಬತ್ತನ ಪೊಣ್ಣು ಲಾಂಡ ಮದಿಮೆ ಆತ ಒಂಜಿ ವರ್ಷದಲ್ಲ ಐತಿ ಕಾಲೆ ದಿವೊಂದು ಜಲಾಲು ಆಯ್ ಸೈತಿನ ಕಾಲ್ದ ದಾಲ್ಪುಣೆ ಆಯ್ ಸೈತಿನ ಕಂಡ ಅಲ್ಲ ಕಾರ್ ತಾಗುಣ ಕಾಲ ದೋಸನ ಕರ್ಮದ ಬಾರ ಕರ್ಮದ ಬೇಲ ತಿಗಾಲ್ ತಾಗಟ್ಟ ಇರ್ನ the ಮಾಮು ದಾದಾಪುಂಡಿ ವರವರ ಮಾಮುಗ್ ನಂಜಾಪುಂಡ ಅಂದು ಎಂಚಿನ ಮಾಮುಗು ಗಂಜೆ ಒರ್ಪು ಜಾರ್ಬೋಕಂಡು ಗಂಜಾಪು ನೋಡಿ ಅಲ್ಪ ಇಪ್ಪುಂಡಿ ಏಪಲ ಮರ್ಯಾದೆ ಎತ್ತನೆ the ಮಾರ್ಗದ ನಾವು ಗಂಜೋರ್ ಪೂಜೆ ಗಂಜೋರ್ ಪೂಜೆ ಅತ್ತು ಮಾಮಿ ಏನ ಅರ್ಥ ಸೊನ್ಪುಣೆ ಮೂಜು ಅನಸ್ ನೀಟಿ ನಿಂಗುಂಡ ನಿಂಚಾಯಿನಿ ಬುಕ ನಾನು ಒಂತ ಕಡಿಮೆ ಕೊರು ತೋಪುಣೆ ಒಂಜಿ ಚಾನೆ ಮಂಡೇನು ಬತ್ತೊಂದು ಈ ನಿನ್ನ ನಿನ್ನೇನು ದಾಲ ತೂಪು ಜನ ಅಂದತ ಮೋನೇನು ಕನ್ನಡಿ ಮಾಮಿ ಏನ್ ನಮ್ಮ ಮೋನೆ ತುಲ್ಲೆಗೆ ಈ ಮಗ ಈ ಇಂಚ ಮಾತತ್ತು ಈ ಪಿದಾಯಿ ಮಾತ ಅಂಚೆ ಅಂಚ ಬರಿಯರೆ ಯಾನ್ ತೊಂಬುಬೋದು ಕಪ್ಪ ಏವಂತೆ ಅಯ್ಯೋ ಉಲಾಯಿ ಕುಲ್ಲೋಡು ನಾನು ಉಲಾಯಿ ಒಂದು ತುಂಡು ಗಂಧದ ಅಲ್ಪ ಗಂಧದ ಕೊರಡು ಅಂದುಂಡು ಐನು ಕುಣತ್ತು ಅಲ್ಪ ನಮ್ಮ ಕುಂಟಾರ್ದುನ ಕಲ್ಲು ಇಡ್ತಾರೆ ತಾರೆ ಐಕೊಂಚೂರು ಸುಣ್ಣಲ್ಲ ಪಾಡೋಡು they ಮಾಮಣ್ಣ ಮೋನೆ ದೆಪ್ಪಿರ ಎಂಚಿನ ಸುಂಬೆ ಸುಂಬೆ ಉಂಡ ಸುಣ್ಣ ಪಾಡ್ದು ಪೂಜು ಸುಣ್ಣ ಪಾಡ್ದ ಬಣ್ಣದ ಎಸ ಮಲ್ಪುಡಿಗಿನಿ ಮಗ ಗಂಧದ ಕೊರಡು ಕುಣತ್ತು ತಾರೆ ತರೆಪು ತರೆಪು ಒಲ್ಲ ಕುಂಟಾರ್ದನ ಕಲ್ಲಿಡು ತರೇಜಿಂದ ಈಜಂತ ಕಲ್ಲಿಡು ಕೊಣತು ತರಿಪು ಮಂಡೆಡ ಎಡ್ಡ ಉಡ ತೂಕ ಎರಡು ಕಂಚಿನ ಅನ್ಪ ಅದೇ ತರಿತದ್ದು ಪೂಜಿಲ ಮಗ ರಡ್ಡು ಮೋನೆಗೆ ಪೂಜಿ ರಡ್ಡು ಲಿಂಬೆ ಹುಲಿದೆ ತೋನು ಇಂಚ ಕೆಪ್ಪೆದ ಉಲಾಯ್ದ ಮೈಟ್ ದಿವೋನು ಮಾಸ ಬತ್ತಲೆ ಕದು ಅಂದ ಅಲ್ಲ ಏನನ್ನ ತಮಾಸೆ ಮಲ್ಪುಣ ಮಾಮಿಂದಿ ಏನನ್ನ ತೂದ ತಮಾಸೆದಲ್ಲ ತಾರ ಅಂದಾಯಿನೇನೆ ಪನ್ನೆ ಚೆಂಚಿನ ಅಂದಾಯಿನಿ ಮಾಮಿ ಈರ್ಲ ಅವಿನೆ ಬರ್ಪುಣ ಅಂಚ ಅಂಚ ತಾರು ಪನ್ನೇನೆ ಅರೆ ಗುಂಜಿ ನಂಜಾಪಿನಿ ಲಿಂಬೆ ತಾಬುಲಿದೆ ತೊಂತು ಉರ್ದೋಡು ಮೋನೆ ಗುರ್ದೋಡು ಬೊಕ ರಡ್ಡು ಕಡ್ಡಿ ಮೈಸಿಂಕರದ ಕಡ್ಡಿಂದೆ ತೊಂದು ಇಂಚ ಕಣ್ಣಗ ಪತ್ತಲ ಅಪಗ ಕಣ್ಣ ಬುಲಾಯಿ ಲೆಕ್ಕ ತೋಜು ಅಂದ ಐತ ಮುಚ್ಚಿ ಲೆಕ್ಕ ಉಂಡಾ ಹೊರ ದಾದಿ ಅಂಚತ್ತು ಕಣ್ಣಿಂಚ ಮುಚ್ಚಿಂದ ಮಿತ್ತ ಮೇಕ್ ಪತ್ತಾಯಿನ ತೀರ್ಥ ಮೇಕ್ ತಾಗುಜ ಅಂಚ ಅಡ್ಡಿದಿಲ್ಲ ನನ್ನೆ ಗೊತ್ತಾನ ಲಿಂಬೆದ ಹುಲ್ಲಿನ ಅರ್ಧ ಅಂತದ್ದು ಉರ್ದು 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 ಬಣ ಕ್ರಿಮಿ ಸರಿ ಉರ್ದು ಕ್ರಿಮಿ ಕೀಟಗಳು ಮಾತ್ರ ಪೋಪ ತಿಂಡಿ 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 ದಾದ ಪುಂಡಿ ಪುಂಡಿ ನನ್ನ ಇಂಚಿನಿಕ್ ಪುಂಡಿ ಇರೇಗಿ ನನ್ನ ತಿಂಡಿ ದಾದ ಬುಡಕ್ಕೆ ಇಂಡಿಯಾ ಎಡ್ಡೆ ಅಂಡಲ್ಲ ಒರೋರ ಪುಂಡಿ ಒಡ್ಚ ಮಾತೇರ್ನೆಟ್ಲ ಪುಂಡಿ ಅಂತಿನತ್ತ ಬೊಕ್ಕ ಅಂಬೇರ್ನೆಕ್ ನಮ್ಮ ಸೇಮೈ ದಡ್ಡಿ ಅಂತ ಸೇಮೈ ದಡ್ಡಿ ನಾನೇ ಮುಕ್ಕು ತಿನ್ಪಾನೆ ನಾನು ಡೇ ಮಾಮಿ ಇಂದು ಆ ಕೊಂಜ ಉಂಡತ್ತ ಈರ್ನ ಸುರುತ ಮರ್ಮಾಲ್ ದಾನ ಬೇಲೆ ಮಲ್ಪುಜಿ ಸಂಕಟ ಗೊತ್ತುಂಡು ಯಾರ ತೋಯ್ನಿ ಒಂಜಿ ಪುಲ್ಯಾರ ಕಾಂಡ ಏನು ತೂವೊಂದುಳ್ಳೆ ಆ ಮೈಪು ಆತೊಂದು ಇತ್ತೇನೆ ಇಡೀ ಅಡ್ತೊಂದು ಓಣು ಪೊಣ್ಣು ಅಡ್ತೊಂದು ಪೊಣ್ಣೆ ಆಲು ನಾಟಕ ಅಲ್ಪನೆ ಅಲ ಅಲ್ಪ ಏನ ಅವ ಅವ ದಾಲತ್ತಿ ಅಡ್ತೊಂದು ಒಪ್ನೆ ದಾಯ್ತಕ್ಕೆ ಮುಕ್ಕುಳು ದಾಯ್ತಾ ತೇರ್ಬೇರ್ದು ಕೆಬಿ ಒರ್ಪನೆ ಕೆಬಿ ಕೊರ್ಪುನ ಜೋರುಂಡು ಮರ್ಲಿ ಕೊಂಜವು ಚಾಂಡಾಲ್ದಿ ಮಾಮು ಈರೆಗೆ ಬೇಸದ ತೆಟ್ಲಾ ಕೊಡಲೆ ಮಂಡೆಗೆ ಈರು ಯಾನು ಯಾನ್ ನೀರು ಪೋಲೆ ಬಾಬಾ ನೀರು ಆವೆ ಮಾಮಿ ಬರ್ಪೆ ಮಾಮಿ ದಾದಾಂಡ ಒಂಜಿ ಬೇಲೆ ಅಲ್ಲಿ ಮಗೆ ಒಂಚೋತಿ ಉಡಿಗೆ ಪೋದು ಬರ್ಪೆ ಬಂಡದ ಪೋತೀರಿ ಬರ್ವೇರಿ ಪೋಲೆ ನಿದ್ರೆ ಆಲ್ಪಿ ಪುಲಿ ನಮ್ಮ ಇಲ್ಲಲ್ಲ ಬೆದಿರ್ದ ಮಿನಿ ದಯ್ಯುನ್ನ ಮಗ ಅಲ್ಪ ಪಿರಾವುಡು ದಾಯಿ ಉಂಡತೆ ಇತ್ತು ನಂಡ ಆಯ್ತ ಒಂಜಿ ನಾಲ್ ಸೀಲ್ ಭಾಗ ಮಲ್ತದ ಆಯ್ತ ಕೊಡಿ ಕೊಂಜಿ ಕುಂಟು ಸುಂದುದು ಐನೊಂಜಿ ತಾರೆ ದೆನ್ನಡಿ ಜಿಂದ ಎನ್ ಒವ್ವಲ್ಲ ಎನ್ನೆಡು ಮುರ್ಕಾದು ಇಂದ ಇಡೆ ಕಟ್ಟೋಡು ಮಗ ಒಂಜೊಂಜಕ್ಕೆ ಕಟ್ಟದು ಇಡೆ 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 ಇಡೆಕ್ ಒಂಜೊಂಜಿ ಊದಾತಿಲ್ಲ ಕುತ್ತೋಡು ತಿಕ್ಕಾವುಡು ಇಡೀ ಕಸು ಕೊರಡು ಮಗ ಅಲ್ಪ ಒಂಜಿ ಬಾರಿ ಇಟ್ಟು ಕುಲೋನು ಬೇರೆನು ಕೊಣತ್ತದು ತೊರತ್ತಿಗೆ ಎತ್ತದು ಪೊಜಂಕದು ದಕ್ಕುನ ತೊಲ್ಲುದು ಕಾಜಿ ಪೋಣ ಅರ್ನ ಕಲ್ಜ ಕರಿಯಟ್ಟನು ಮಾತ ಒಂಜಿ ಮೈಪು ಒಂಜಿ ಪಜಿ ಚೀಂಕಿದ್ದು ಸುರಿದು ಕಟ್ಟದು ಕಜಿಪು ಪಾಡು ಬುಕ್ಕ ಬಳಸನಾಗ ಐನೇದೆತ್ತದು ನಡು ತೈರಕ್ಕೆ ದೀಪ ತಲಪಟ್ಟವರ ಕಟ್ಟೊಂದು ಬೋಡ ಇರಗಿ ಬೊರ್ಚಿ ಮಾಮಿ ಯಾನ್ ಪೊರ್ಲು ತೋಜುಂಡಾರೆ ನಂಜಾಪಿ ಈರ್ ಪೋಲೆ ಬಂಗಾರ ಈರ್ಲಗತ್ತನ ಪೊರ್ಲು ನಮ್ಮೆಟ್ ಒಂಜಲ ಇದ್ದ ರಡೇ ಪೊರ್ಲು ಒಂಜಿ ಈರು ಒಂಜಿ ಯಾನ್ ಈರ್ ಪೋಲೆ ಪೋಲೆ ನಮ್ಮನ್ ಬುಡ್ನ ಮೇಲಾನೆ ಈರ್ ಪೋಲೆ ಅಬ ಅಬ ಅಂಚಾಲ್ ಪುಡ್ತು ಮೋನೆ ತುಯರೆ ಎಡ್ಡೆ ಎಡ್ಡೆ ಪೂಜಾತ್ಯ ಏಪಲ ಒಂಜಿ ಭೇದ ಭಾವ ಮಲ್ಪರವಲ್ಲಿ ಗೊತ್ತಾಯ್ತಾ ಎಂಚಿನ ಒಂಜಿ ಮಲ್ಲ ಮರ್ಮಲೆ ತೂಂಡಾಪುಜಿ ಎಲ್ಲಿಯ ಮರ್ಮಲೆ ಸೇಲೆ ಮಾಡಾಪಲ್ಲ ದಾಯ್ತಾವು ಕೈ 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 ಅಂಚಿಲ್ಲ ಅಂಚ ಒಕ್ಕರಿದಂದೆ ಮೀರಿ ಕಾಲ ಬೋಡು ಪಲ್ಡ ಪಿರ ಬರುವ ಏರಿ ಪಟ ನೂಲು ತತ್ತಿ ಬುಕ್ಕ ತಿಕ್ಕುವ ಊರುದಂಟೆ ಬೊರ್ಚಿ ಪಲ್ಡ ಕಾಲ ಬಿಡುವ ಏರು ಧ್ಯಾನ ಪಂಡ ಕಾಯ ಮೂಲೆ ಒರಿವ ಕರಿದಾಡೆ ಕತೆ ನನ್ನ ಓಡು ಪೂರದಿನ ಕರಿದೆ ಪೂರದಿನ ಕರಿದೆ ಏಪತೂಡಲ ಪರಬೆರೆ ಕಿರಿ ಕಿರಿ ಕೋಪಗು ಮೂಲನೆ ಮೂಲು ಏ ಪರಪೋವೆನ ನೆಮ್ಮದಿ ನಾಡಿದು ಕಾಪುವೆದಿನೋನೆ ಸಾಲು ಏಪತೂಡಲ ಪರಬೆರೆ ಕಿರಿ ಕಿರಿ ಕೋಪಗು ಮೂಲನೆ ಮೂಲು ಪರಬೆರೆ ಕಿರಿಗಿರಿ ಕಿರಿಗಿರಿ ಓ ಸೌಪರ್ಣಿಕ ದಾದಿ ಏಪ ತುಂಡಲ್ಲ ಅವೇನು ಲೆತ್ತೊಂದೆ ಕುಲ್ಲುಲೆ ಎನ್ನ ದಾದ ಕಷ್ಟ ಅಂದಕ್ಕೆ ನೋಡ್ಚಿ ಅವೀರ್ ದಾದ ಎಂಕಲ ಇಲ್ಲಾಗ ಬತ್ತಿ ಬೊಕ್ಕಲ ಕಷ್ಟ ಅಂದ್ ಪನ್ಪಿನ ಶಬ್ದ ಬರುವ ಯಾನೊಂಜಿ ರತಿ ಈರೊಂಜಿ ಮನ್ಮತಿ ಪನ್ಪೇರು ನಮ್ಮ ಬಂಗ ನಂಕೆ ಗೊತ್ತು ಇಕಲ್ಲ ಮೇಳ ಅಂದ ಅಂದ. ಎಡ್ಡಂಡತೆ ಅಂದ. ಅಂಚ ಅಂಡ ದಾದ ಮಲ್ಪುನು ದಾನೆ ಇತ್ತೆ ನಮ್ಮ ಮೇಳೋಡು ಕಿರಿ ಕಿರಿ ಶುರು ಆತಂಡತ್ತ ಅಂದ ಬಕ ಬೇತ ಮೇಲೆ ಬೋಲು ಬೇತ ಮೇಲೆ ಬೋ ಬೇತೆ ಮೇಳ ಪಾರ ಬುಡ್ಪುಚೇರಿಯೇ ಅಂದ ಪಗದ ಅಣ್ಣ ನಿಕ್ಲ ಉಲ್ಲ ಇರ್ದು ಉಲ್ಲ ಮಚ್ಚು ಮಚ್ಚು ಹೌದಾ ಲಜ್ಜಪ್ಪ ಬದ ತಾತನ ಬಕ ಓಡಿ ಬಪ್ಪುನಿ ಅಂಚನ? ಇರ್ನ ಇಂಚಿರಿ ಹಾ. ಏನ ಆಟದ ಸುದ್ದಿ ಬಾತಿರ್ನ ಬಕ ಮೇಲ ಅನ್ಪೈ ಇಲ್ಲದ ವಿಷಯ ನೀ ಬಾತಿರೊಂದಿಲ್ಲೆ ದಾನೆ ಮಲ್ಪಿ ನಿನಗೆ ಆತ ಗೊತ್ತಾಪುಜ ಸಂಸಾರ ಅಂದ ಬಂಡಿ ಬೊಕ್ಕ ಹೂ ಬರ್ಪುಣ ಹೂ ಸಮಸ್ಯೆ ಬರ್ಪುಣ ಇನ್ನು ಸಮರ್ಥವಾದ ಎದುರಿಸೈನೇ ಸಂಸಾರ ಇತ್ತೆ ನಮ್ಮ ಸಂಸಾರಡು ಸಸಾರ ಒಂದಿಲ್ಲತ್ತ ನಮ್ಮ ಮೂಲು ನಮ್ಮ ರಡ್ಡು ಜನ ಈತ ಪೊರ್ಲುಡು ಜೀವನ ಸಾಗಿಸ ಒಂದು ಪುಣಗ ಸಸಾರ ಅಂದ ಬರ್ಪಿನ ಶಬ್ದ ಅರ್ಥ ಅಂದ ದೇವೇರೆ ಏರಿಗಾವಿ ಕಿರಿಕಿರಿ ಎಂದಕ್ಕೆ ನೀನು ದಾದ ಕಿರಿಕಿರಿ ಈರ್ನ ಅಮ್ಮೆರ್ನಲ್ಲ ಈರ್ನ ಅಪ್ಪನ ಕಿರಿಕಿರಿ ಅಮ್ಮೇನಾಂಡ್ಲ ಅವು ಅಪ್ಪೆ ಅತ್ತು ದಾ ಸೌಪರ್ಣಿಕ ದಾದೆ. ಅಕ್ಲೆಗ್ ಪ್ರಾಯ ಆತಂಡ ತೋಲ ಆ. ನನ್ನ ಅಕ್ಲ ಈತ ಸಮಯ ಬದುಕನಾತ ದಿನ ನನ್ನ ಬದುಕೇರ ಉಂಡ ಅವು ಅತ್ತಂದಾಂಡ ಅಕ್ಲ ಸಯ್ಯಡು ಆಂಡ ಏಪದುಂಡಲ ಕಿರಿಕಿರಿ ದಾಯಿಗ್ ಲೆಪ್ಪುನು ನಿನ್ನ ಮೋನೆಗ ಅವು ಪೂಜಿಲ ಅವು ಮಲ್ಪಲ ಅಯ್ಯೋ ಪೊರ್ಲ ಅವಡದ್ದು ಎಂಕತ್ ಪಂಡದ್ ಕೊರುಡ ಮೇರೆ ಈ ಕಿರಿಕಿರಿ ಪ್ರಾಯದಕ್ಲಿ ಈಗ ಮುಕ್ಳುಡ ಯಾನ್ ಕೇನುಡ ಪ್ರಾಯದಕ್ಲೆ ಇಲ್ಲ ತತ್ತು ಪಾತೆರಡಮ್ಮ ಪತ್ತು ಕಾರಿನ ತುಂಬು ಇತ್ತಿ ದಿನ ಬದುಕಲಾಸು ಕೊಡು ತತ್ತು ಪಾತೆರಡಮ್ಮ ಪತ್ತು ಕಾರಿನ ತುಂಬು ಇತ್ತಿ ದಿನ ಸಳೆಲ ಈಸು ಕೊಡು ಪತ್ತುದಾಯಗ ಮೂಲು ಬತ್ತಿ ಇಲ್ಲದ ಬೊಳ್ಪು ಪತ್ತುದಾಯಗ ಮೂಲು ಬತ್ತಿ ಇಲ್ಲದ ಬೊಳ್ಪು ಪೊತ್ತ ಒಡು ಕುಲ ಸಿರಿನ ದಯೋಟು ಬೊಳ್ಪು ಪೊತ್ತ ಒಡು ಕುಲ ಸಿರಿನ ದಯೋಟು ತತ್ತು ಪಾತೆರಡಮ್ಮ ಯಾನ್ಲ ದದನ ಬೇಲೆ ಮಲ್ತೊಂದಿಂಚಿ ಬತ್ತನಾಳು ಕೆಪಿ ಕೊರ್ಪುನು ದಾಯ ಬತ್ತಾರೆ ಪಯಸ್ವಿನಿ ಅತ್ತಿಗೆ ಪಯಸ್ವಿನಿ ಅತ್ತಿಗೆ ಅತ್ತೆ ಎನ್ನ ಅಣ್ಣನ ಬುಡಿದಿ ಅಯ್ಯೋ ದೇವೇರ ಆಲೊರ್ತಿ ಬನ್ನಗ ಮೇರೊಂಜಿ ಪಾತೆರ್ನ ತಲೆ ಸೇಲೆ ಗಟ್ಟ ಈ ಸೌಪರ್ಣಿಕ ಅವು ಪಯಸ್ವಿನಿ ಅವಿಗೆ ಏರ್ ಕೇ ನುಡಿತ್ತೆ ಕೇ ನುಡಿ ಏರು ಕೇ ನೋಡಿ ಈಗೆ ನೋಡತಿ ಯಾ ನಿನ್ನನೆ ಪಾತೆರ್ರ ಬತ್ತಿ ದಾನೆ ಅತ್ತಿಗೆ ಅಯಲ್ಲ ಆಂಜೋ ಎಂಚಿನಲ್ಲ ಅಂಚಿ ಅಂಚಿಂಚಾಪಣ ಉಂಡು ಪೊಣ್ಣು ಪೊಂಜೋನಗಳಿಗೆ ಮತಿ ಬೋಡು ಏರೆಗ್? ಐಕ್ ನಮನ್ ಮದಿಮೇನೆ ಪೊಣ್ಣನು ಸುಮತಿ ಇಂದು ಮನ್ಪಿನಿ ಎಡ್ಡೆ ಮತಿ ಇತ್ತನಾಳು ಅಂದ ನಮೋನೆ ಮತಿ ತತ್ತಲೆ ಕಮಲ್ಪೆರ ಬಲ್ಯ ಅತ್ತ ದಾದ ಅಂಡಂಚಿನ ದಯಮಂಡ ಈ ಅವಡು ಯಾನ ಅವಡು ಈ ಇಲ್ಲಡಿಗೆ ಬತ್ತಿನ ಪೊಣ್ಣುಳು ಅಂದಪ್ಪ. ನಮ್ಮಲ್ಲಿ ಪುಟ್ಟಿನ ಇಲ್ಲದ ಪುದರ್ನ ಒರಿಪೋಡು ಬತ್ತಿ ನಮ್ಮ ಪೊಗ್ಗಿ ಇಲ್ಲಿ ನಂಕೊಂಜಿ ದೇವಸ್ಥಾನ ಇತ್ತಿಲೆಕ್ಕ ಅತ್ತ ಮಾಮಿ ತಮ್ಮಲೆ ಬಂಡ ನಂಕ ಅಪ್ಪೆಮ್ಮೆ ಇತ್ತಿಲೆಕ್ಕ ನಮ್ಮ ದಯಬಂಡ ನಮ್ಮ ಅಪ್ಪೆಮ್ಮ ಬುಡ್ದು ವೈ ಜನ ಎಂಚ ಮಾಮಿಲ ಮಾಮಿಲ ತಮ್ಮಲೆಲ್ಲ ಬಂಡ ಅಪ್ಪೆಲ ಅಮ್ಮೆರ್ಲ ಇತ್ತಿಲೆಕ್ಕ ಅಂಚ ಅಂಚಾದ ಅಕ್ಲನ ಬಗ್ಗೆ ನಮ್ಮ ತತ್ತದ ಪಾತೆರಿಯರ ಬಲ್ಲಿ ಒಂಜಿ ವೇಳೆ ನಾ ಮಾಡುದು ತೆರಿಯಂದೆ ತಪ್ಪಂಡಗಲ್ಲ ಕಾರು ಪತ್ತದ ಮಾಪು ಕೇಂಡದು ಎಂಚ ಮಾಮಿ ಜೀವನ ಪಂಡ ಎಂಚ ದಯಪಂಡ ಅಕ್ಲಿಗೆ ಅಕ್ಲ ಅನುಭವ ಇಪ್ಪುಂಡು ಈ ಇಲ್ಲಿಗೆ ಆರು ಮಾಮಿಯಾದ ಪೊಗ್ಗಿನಾರು ಸುರುಕು ಮರ್ಮಲದೇ ಬತ್ತಿಪ್ಪುರತ ಇತ ನಮ್ಮ ಬತ್ತಿ ಬುಕ್ಕತ್ತಾರು ಮಾಮಿ ಆಪುಣಿ ಎಲ್ಲ ನಮಲಾ ಪ್ರಾಯಾಣಗ ನಂಕಲ ಎನ್ನ ಬುಡ್ ಎನ್ನ ಊರ ಆಂಡ್ ನಾನಿತ್ತೆ ನಿನ್ನ ಜೀವನ ಗೊತ್ತಾಂಡತ ನಿನ್ನ ಮುಗಿಯೊಂದು ಬರ್ತೇನೆ ನಿಕ್ಕಲ ಎಲ್ಲ ಒಂಜಿ ಆಣು ಬಾಲೆ ಅಂಡ ಆಯ ಒಂಜಿ ಮದಿಮೆ ಅಂಡ ಈಲ ಎಲ್ಲ ಮರ್ಮಲ್ ಮಾಮಿ ಯಾರುಲ್ಲ ನಿಕ್ಕಲೊಂಜಿ ಮರ್ಮಲ್ ಬರಿಯರುಂಡು ಅಂಚ ತರೆಕ್ ಮೈತನು ಕಾರುಗ್ ಬರ್ಪುಣಿ ಅಂಚ ಅದು ನಮ್ಮ ಅಕ್ಕಲ ಬಗ್ಗೆ ತಪ್ಪು ಪಾತಿರ ಬಲ್ಲಿ ನಮ್ಮ ಅಕ್ಕಲ ಸೇವೆ ಮಲ್ತೊಂದು ಪೊರುಳುಡಿತ್ತಂಡ ನಮನ ಜನಕುಲೇತ್ ಮೆಚ್ಚುವೆರು ಪನ್ಪುನ ಮುಖ್ಯ ತೂಪಿನಾರೋರಿ ದೇವೇರುಳ್ಳೇರು ನಮ ನಂಬಿನ ದೈವಲುಳ್ಳ ಅಕ್ಕಲೆಗ್ ಸರಿಯಾದ ನಮ್ಮ ನಂಬಿನ ದೈವಲು ಅಕ್ಲೆಗ್ ಸರಿಯಾದ ನಮ್ಮ ನಡತನ ಯಾವುಂಡು ಅಂಚಾದ್ ಅಂಚಪುರ ತತ್ತದ ಪಾತೆರ ಬಲ್ಲಿ ಸುಮತಿ ಸೋತು ಪೋಯಿನ ಯಾವು ಜಯ ತೆರಿಲಾರ ನೀತಿದಾಯೇ ತಾಯೇ ಬರಿತೆಲ್ಲಾಗ ನಮ್ಮ ಗಲಾಟೆ ಗೊತ್ತಾರ ಬಳ್ಳಿ ಗೊತ್ತಾಂಡ ದಾನೆ ಗೊತ್ತಾ ನಮ್ಮ ಮರ್ಯಾದೆ ಪೋಪಿನಿ ಏರ್ನ ಎನ್ನ ಇರಕ್ ದಾಲ ತೊಂದ್ರೆ ಆವಂದಿಲ್ಲ ಕೈ ಅಂತ ಓನ್ವೆ ಈರ ಮರ್ಯಾದೆ ಪೋವಂದಿಲ್ಲ ಕೈ ಅಂತ ಓನ್ವೆ ಆತ ಮಲ್ತನ ನಿಕ್ಕ ಕೀರ್ತಿ ಬರು ಆತೇತ ಬತ್ತನ್ನ ಓ ಇಡಲ್ಲ ಅಕ್ಕಗೆ ಮೋಲ್ನ ಒಂಜಿ ಸುರ್ಪನೆ ಅವು ಅಕ್ಕಲ ಅಕ್ಕಲ ಸಂಸ್ಕಾರ ಅಕ್ಕಲ ಅಕ್ಕಲ ನಾಲ ಇಡು ಗೊತ್ತ ಯಾವುದೇ ನೀ ಪಂಡದಿ ಅನ್ನ ಕಲ್ಪೊಡಂದಾಲದ ಸುಮತಿ ಎಡ್ಡೆ ಮತ್ತಿತ್ತಿನಾಲ್ ಎಂಕ ಮತ್ತಿ ಇಜ್ಜಿ ಅಂತ ಪನ್ಪುಣ ಈ ಅಂದದೆ ಉಂಡು ಸರಿ ಸರಿ ಉಂಡು ಎನ್ನ ಮತ್ತಿ ನಿಕ್ಕ ಮತ್ತಿ ಇಜ್ಜಿ ಅಂದೆ ಕೆಲವು ದಾಖಲೆಗೆ ಅಂದ ನಿರ್ವಣ್ಣ ಬೇಜಾರ they ಈರ್ ಏರಡ ಪನ್ಪುಣಿ ಇತ್ತಿಲೆಕ ಬಂಡ ಮರಲೆಲಕ ಬಾತೆ ನೋಡ್ಚಿಂದೆ ನಿಕ್ಕಲ ಪ್ರಸಂಗ ಏತ್ ಬರ್ತುಂಡು ಮುಗ್ಗಿ ಉಂಡಿತ್ತೆ ಮುಗಿಯರ ಪೊರ್ತು ಪನ್ನೋಡ ಇರೆಗೆ ಅಂಜತ್ತಿ ಎಂಕ ಕೇನೇರ ಅಪ್ಪಜಿ ಮಾರದಿ ಅಂಚ ಮಾತ ಮಂಡ್ಯದಾಯ ಕುಂಟು ಬಾಂಡೆ ಯಾನ್ ಕೆಬಿನ್ ಉಚ್ಚು ಉಣ್ಣೆತ್ತಿ ದಾಯಗೋ ಎಂಕ ಕಠೋರವಾಯಿನ ಶಬ್ದ ಮಾತ ಕರ್ಣ ಕಠೋರ ಅಂದ ಈರ್ ಬಣ್ಣಗ ಬೇತೆಗ್ಲ ಕಟೊಂದಿಜ್ಜರ್ಗೆತ ಇಂದಾವೋ ಎಕ್ ಗೊತ್ತುಂಡಿದೆ ಈ ಬಣ್ಣದಾವ ನಿಕ್ಕ ಕಂಡನ ಇಜ್ಜರತ್ತ ಆ ಈ ಇತ್ತೆ ನಿಕ್ಕ ಕಂಡನಿ ಉಳ್ಳಿರಾ ಇಜ್ಜತ್ತ ಬಗ ಈ ಎಂಚಿನ ಪನ್ಪುಣ ದೇವಿ ದೇವಿ ಹಣೆ ಬರ ಎಂಚಿನ ಹಣೆ ಬರ ನಿನ್ನ ಕರ್ಮದ ಹಣೆ ಬರ ಈ ಬೊಕ್ಕಿ ಬಕ್ಕನ ಎಂಚಿನ ನೀ ಮುಕ್ಕಲ ಇಲ್ಲಾಡು ನನ್ನ ಏತು ಕೊಡ್ತುಂಡು ಆ ಮುಗ್ಯುಂಡು ಕೆಬಿ ಮುಚ್ಚಲೆ ಕೆಬಿ ಮುಚ್ಚಲೆ ಮುಂಡಸ್ ಕಟ್ಲಿ ಹಾ ಆಂಡತ ಇಂದಾ ನಿಕೊಂಜಿ ಪಾತ್ರ ಬನ್ಪೆ ಯಾನ್ ಈ ಇಲ್ಲಾಡು ಯಾನ್ ಎಂಚ ಇಪ್ಪೊಡು ನಿಂಗೆ ಗೊತ್ತುಂಡು ಅವು ಅತ್ತಂದಾಂಡ ನೀ ಬೇಲೆ ಮಲ್ಪೋನಾ ನಿನ್ನ ಬೇಲೆ ಮರ್ಯಾದೆ ಈ ಮಲ್ತೊಂದು ಪೋಂಡ ಎಡ್ಡೆ ಎನ್ನ ಬೇಲದ ವಿಶ್ವಡಿ ಎನ್ನದಾದಾನು ಒಂಜಿ ಪಾತ್ರಡಿ ಪಾತೆರಿ ಎನ್ನಾಂಡ ಇಂದಾ ಎನ್ನ ಕುಡೊಂಜಿ ಮೋನೆ ನಿಕ್ ಗೊತ್ತಿಜ್ಜಿ ತೂತಿಜ್ಜೈ ಕುಡೊಂಜಿ ಮೋನೆ ತೋಜಾವಡ ಅಪ್ಪು ಜಾಗ್ರತೆ ಕುಡೊಂಜಿ ಮೋನೆ ಎಕ್ಕಡ ತೂತೇನ್ ಏಪ ಅವಳು ತೂತೆ ಕಡ ಓ ರಾಮ ಮಾರೇ ನರಮಾಣಿ ತೂವ ಪೇರ್ನ ಈರೇನ ತಮಾಷೆ ಮಲ್ತ ಬಾತೇರ್ನೆ ಅಂದೆ ಅತಿ ಆ ಕಡೆ ಮಿಯರೆ ದುಂಬು ಯಾನ್ ಅವಳು ಇನ್ನ ಮೋನೆ ತೂತೆ ಕಾಂಡೆ ಕಾಂಡೆ ಇಚಾಪಗಣ ಬಣ್ಣ ಬಾಡದು ಮತ್ತೆ ಇನ್ನೊಂದು ಬಂದ್ಬಿಡತ್ತೀರ ರದ್ದು ಮುಂಚೆ ಬಗ್ಗೆ ಕಲತ್ತು ಪೂಜೆ ನೇರ್ನ ಮೋಲೆಲ್ಲ ಪೊರ್ಲಿ ಅಯ್ಯೋ ದೇವೇರೆ ಅವನ ಏ ಪನೋಡ್ದೆ ಐಕ್ ಮಾತ್ರ ರಡ್ಡು ಬಾಲ್ದಿ ಪೂಜೋಡ ಆತಿ ಬಗ ಅವು ಅಲೆ ಗೊತ್ತಿಜ್ಜಿ ಅಂದೆ ಅಲೆ ಆತ ಗೊತ್ತಿಜ್ಜಿ ಯಾನು ಕುಸಾಲವ ಯಾನು ಕುಸಾಲ್ ಈ ಪಾತ್ರೆ ನನ್ ಪಾತ್ರೆ ಕೂಡ ಕುಸಾಲ್ಗೆ ಮನಿ ಬಂದ ಕುಲ್ಲರ ಇದ್ದಾರೆ ಮಂಗಲಾಯನ ಬೇಗ ಪ್ರಸಂಗ ಮುಗಿಪುಂಡು ಈರ್ ಮನಿ ಬಂದ ಕುಲ್ಲೋಡು ಈರ್ ನಡುಡು ಪಾತ್ರೆ ಉತ್ತರ ಪ್ರಸಂಗ ಉದ್ದಾಪುಂಡು ಹಾ ಇತ್ತ ಬಂದ್ಬೇಕೇನ್ ನಿಕ್ ಯಾನು ಮಾಮಿಗೆ ನೆರ್ಪೆ ಮಾಮುಗೆ ನೆರ್ಪೆ ಕೇಂದ್ರ ಈ ಜನತ್ ಅರ್ಥ ಅಣ್ಣತ ನಿನ್ನ ಬೇಲೆ ಏತುಂಡು ಮಣಿಪಂದೆ ಅವೇನು ಮಲ್ತೊಂದು ಕುಲ್ಯ ಕುಲ್ಯ ಇಜ್ಜಿಂದಣ್ಣ ಉಂಡತ್ತ ನಿನ್ನ ಕೆಕ್ಕಿಲಿಗೆ ಆನೆ ಕೈ ಪಾಡ್ದು ಪಿದೈ ಕೂಡ ಅప్పుడు ಜಾಗ್ರತೆ ಮಲ್ತೊಲ್ಲ ಬಾರ್ದು ದಾದ ವಿಷಯ ಒಂಜೋ ನಮ್ಮ ದೇರ್ನ ಇಟ್ಟೆ ಪೋಡು ಅತ್ತಂದಂಡ ಪೋಯಿನ ಇಟ್ಟೆ ದೇರು ಮುಂಜೋ ನಮ ಬದಲಾವಡು ಇಜಿನ ಬದಲಾವಣೆ ನಮ ಒತ್ತೋನು ಈ ಬದಲಾವಣೆದ ವಿಷಯ ಎಂಕ ಪನ್ಪುಣ ಅತ್ತ ಎಂಕ್ ಯಾನ್ ಎಂಕ್ ಬನ್ನಿ ನಾನೇ ನಿಕ್ ದಾಲ ನಿಕ್ ರಡ್ಡು ನೋತುಂಡ ಕೇನ್ ನಕ್ಲಿ ಇಜ್ಜೆರ್ ಮುಲ್ಪ ಅಧಿಕ ಪ್ರಸ ಪಾತೆರುವ ದಾಲ ಪಾತೆ ಪಾತೆರಡು ಜಾಗ್ರತೆ ಫೋನ್ ಅಡ ಬಾರ್ದು ನಿಕ್ ದೇವೆರ್ ಎಂಚ ಮತಿ ಗುರುಪೆರ್ ಅಂಚ ಅಂಚ ನಡಪ್ಪ ಯಾನ್ ಮೋಲರ್ತಿ ಪಂಡದ ಕೊರಿಯರ್ ಎಂಕ್ ನಬು ಅಣ್ಣ ಅತ್ತಿಗೆ ಪುಣ್ಯಾತ್ಮ ಅಂತಲೇ ಇತ್ತವಲ್ಲ ಅವು ಎಂಕ್ ಒಂಜಿ ಇತ್ತ ಕೆಬಿ ಮುಚ್ಚಿಲೆ ಕೆಬಿ ಮುಚ್ಚಿಲೆ ಎಂಚಿನ ಪನ್ಪೇರಂದು ಕೇನೋಡ ಬುಡೆದ್ದಿ ಪನ್ನೆನಿ ಕೇನೋಡು ಅಡ ಒಯ್ನಿ ಕೇನೋಡು ಒಯ್ನಿ ಬುಡೋಡು ಮತ್ತಿ ಬೋಡು ಅವ ಒಯ್ನಿಗೆ ಎಂಡಲ ಕೊರ್ಪು ಜಾಲು ಅತ್ತ ನನ್ನ ಗೊರ್ರ ಇಜ್ಜಿ ಹೋಗಲ್ಲ ನೆಟ್ಟ ಎನ್ನದಾಲ ತಪ್ಪು ಇಜ್ಜಿ ಇದೆಲ್ಲಿ ಆಡೆ ಇಂಚಿನೆ ನೀರು ಬೋಗರ್ಲೆಕ್ಕ ಬಾತೆ ಓ ಪರಮೇಶ್ವರ ನಿಕ್ಕೆ ಏಪ ಬುದ್ಧಿ ಕೊರ್ಪೆ. ಪರಮೇಶ್ವರ ಏರು ದೇವರು. ಈರ್ನ ಅಮ್ಮೇರು ಹಾ ನೆನಪಿಜ್ಜೇರಿ ಎನ್ನಂದತ್ತು ಮನ್ನ ನಮ್ಮ ಸಕಲ ಲೋಕದ ಅಮ್ಮೇರು ಪರಮೇಶ್ವರ ಅಂಚ ಬನ್ಲೆ ಇರು ಇತ್ತೆ ವಿಷಯ ಮಲ್ಲ ಆಪುಂಡ ಆ ಎಲ್ಲಿನು ಮತ್ತೆ ಎಲ್ಲೆಲ್ಲಿ ವಿಷಯ ಮಲ್ಲೆ ಮಲ್ಪೆರೆ. ಇತ್ತೆ ಹೇಸಿಗೆ ಆಪುಂಡ ಆಂದು ಮುಲ್ಪ ದಾನೆ ಆಪುಂಡು ಇತ್ತೆ ಮೂಲು ಕೇಂಡಲಿ ಈತ ವಿಷಯ ಇತ್ತೆ ಪೋದ ಆ ಪರಬುಡ ಪೋದು ಪಂಡ ಜನ ನಾಂಡ ಪಂಡಲ್ ಪಂಡಂದೆ ಕುಲ್ಯಲ್ ನಾಂಡ ಎಡ್ಡೆ ಓಲನ ಪಂಡಲ್ ನಾಂಡ ಅತ್ತಿಗೆ ಪಂಡ್ರು ರಂಚ ದಾನೆ ಪನಂದೆ ತೂಯರ ಮಾತ್ರ ಸಪೂರ ಉಂಡು ಕೆಬಿತ ಕಾಳಿ ಕೆಬಿ ಕೊರ್ಪುಂಡೆ ಪೊಂಜೋ ನನ್ನ ಒಂಜಿ ಬೇಲೆ ಅಲ್ಪೆರೆ ಉಂಡು ಇದು ಮಣಿಪಂದೆ ಈರ್ನ ಬೇಲೆ ಮಲ್ತೊಂದು ಇಪ್ಲೆ ಯಾನ್ ಈರ್ನ ಬೇಲೆ ಮಲ್ಪೆ. ಮೀರಿ ಕಾಲ ಬೋಡು ಪಂಡ ಪಿರ ಬರುವ ಏರಿ ಪಟ ನೂಲು ತತ್ತಿ ಬೊಕ್ಕ ತಿಕ್ಕುವ ಬೊಕ್ಕ ತಿಕ್ಕುವ ಕಾಲ ಪಿರ ಬರುವ ಸ್ವಾಮಿಯೇ ಎಂಚಲ್ಲ ಮಾಮಿ ಓ ಮಾಮಿ ಮಾಮಿ ಬತ್ತೆರತ್ತ ಓ, ಬತ್ತನ ಮಗ ಮಾಮಿ ಆಯ್ತ ಮಗ ಮಾಮಿ ಆಯ್ತ ಮಗ ಪೋಂಡು ಪೂರ ಪೋಂಡು ಬುಕದಾಯ ಆತು ಸಪುರದ ಬಲ್ಲಿಡು ಕಟ್ಟಿನ ಮಗ ಒಂತೆ ಗಟ್ಟಿದ ಬಲ್ಲಿಡು ಕಟ್ಟಿಯರೇ ಆಯ್ತಾ ಕೋವಿನ್ ಕೋರಿ ಎತ್ತ ಹೋಗಿದೆ. ಕೋರಿ ಎತ್ತು ಮಾಮಿ ನಾಯಿ ಹೋಯ್ನ? ನಾಯಿಲತ್ತು ಮಾಮಿ ಈರ ಪೋಯರತ್ತ ಮಾಮಿ ತುಲೆ ದೇವರೇ ಬೇಲನೆ ತಾಪ್ತಿನಾಗೆ ಸೇಲೆದ ಪಾತ್ರೆ ಕೇಣಿ ಆಲೆ ಸೇಲೆದ ಪಾತ್ರ ಕೇಣಿ ತುಲೆ ಲಕ್ಕಲಕ್ಕ ಪನ್ಯಾರತ್ತೆ ಅಂದು ಪನ್ನೊಂದು ನಿಕುಲು ದಾಲ ಐಕ್ ಮಲ್ಲ ಒಂಜಿ ಸ್ಪಂದನ ಕೊರ್ಪುಜ ಮಾಮಿ ಲಗ ಬಾಪುಡೇನಾ ಅಂಡ ಬೇಜಾರಾಪುಂಡು ಪಯಸ್ವಿನಿಂಚ ಅರಿದುಂಡು ಒಟ್ಟಿಗೆ ಕುಮಾರದಾರೆಲ್ಲ ಅವತ್ತುಂಡು ತಾನೆ ನಿಕಲಲ್ಲಾಡ ಏಪ ಮುಗ್ಗಿಡ್ ಮಾಮಿ ಎಂತ ಎಂತ ನಿಕಲಲ್ಲಾಡ ಏತ್ ಪುರ್ತು ಮುಗ್ಗಿಡ್ ಏರ್ನಲ್ಲಡೆ ಎಂಕಲ್ನ ವಂಚಾವು ಪ್ರೇಮ ಕಳ್ಳ ಆತ ಅಂಬೇರೆ ಅಂದು ಮಾರ ಇದೆಯೇ ನಿಕಲ್ನ ಪ್ರೇಮ ಆಯ್ತಾ ಅಂತ ಒಂದಿಲ್ಲ ರೀ ಯಾನು ನಿನ್ನ ಮುಡಿನು ತೂವೊಂದುಲ್ಲೆ ಅಂಚ ಆ, ಪಲ್ಲ ಪೆ. ಮಾಮಿ ಓ ಹೇಸಿಗೆ ಆಪುನ ಲಕ್ಷಣ ಉಂಡತ್ತೆ ಏ, ಏಸಿಗೆ ಆಪುಡು, ಏ, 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 ಏ. ಇವ್ರು ನೀರು ಕೊಡಾರ ಪ್ಯಾನ್ ದಾಚೆಗೆ. ಪಾಡ್ದ ಅಡಿಪುಗ ಏಸಿಗೆ ಆತನಿಗೆ ಅತ್ತ ಅತ್ತೆ ಎಂಚಿನಂದಿಗೆ ಅಂತ ಅವು ಅತ್ತು ಮಾಮಿ ಆ? ಹೇಸಿಗೆ ಆಪುಂಡು ನಂದು ದಾಚೆ ಕದವು. ಮರ್ಮಾಲ್ನ ವಿಷಯಡು ಪೆರ್ನಾಲ್ ದೈಸ ಇದು. ಹಾ ಇದಲ್ಲ ರೈಮಕ್ಕ ಅದೇ ಬೆರ್ನಾಲಿ ಅಪ್ಪಲೆ చెప్పాలే. ನನ್ನ ಬೇರು ಏ, ಏನಕ್ಕ ಗೊತ್ತೇನೆ ಇಚ್ಚೋರು ಕೊಡ್ಕೊರ್ಲಿ. ಕೊಡ್ಕೊರ್ಲಿ. ಎಂಚಿನೆ ಇಂದೇ ಮಾಮಿ ಪೆರ್ನಾಲ್ ಅತ್ತವು ಮಲ್ಲ ಮರ್ಮಾಲ್ ಓ ಮಲ್ಲ ಪೆರ್ನಾಲ್ಗೆ ಮಲ್ಲ ಕರ್ನಾಲ್ ಮಲ್ಲ ಕರ್ನಾಲ್ ಮಲ್ಲ ಪೆರ್ನಾಲ್ ಮುಗಿಯಪ್ಪಾವು ಅಮ್ಮೆರೆ ಅವು ಪೆರ್ನಾಲ್ ಅತ್ತಿ ಮಲ್ಲ ಮರ್ಮಾಲ್ ಮರ್ಮಲ್ ಎಣ್ಣೆ ಪಾಡ್ದಿಜ್ಜರ ಮರ್ಮಾಲೆ ಮರ್ಮಾಲೆ ಮೊಕೆದ ಮದಿಮಾಲೆ ದುರ್ಗಾ ಪೋವಾಲೆ ಮಾಮಿ ಓ. ನಿಕಲ್ ಇರುವೆರ್ಲ ಎಣ್ಣೆ ಪಾಡ್ದಿಜ್ಜರ ಇದ್ಯಾ ಮೂಜಿಗಾಸೆ ಕೊಣತು ಕೊರಡತ್ತ ದಾಯ ಅವಳು ಉಂಡಲ್ಪ ಉಂಡು ನಾನ್ ತೂತೆ ದಯಟಣ್ಣೆ ಕೆಬಿಕ್ ತಾರೆ ಎಣ್ಣೆ ಪಾಡ್ ಕೆಬಿಕ್ ತಾರದೆಣ್ಣೆ ಪರ್ಬದಾನಿ ಮಾಡ್ನತ ಬಕ ಈಕಲ ಇಂಚಿನ ಏನ್ ಪಣ್ಣ ಓಲಕ್ಕೇನು ಜಿನಿಕ್ಲೆ ದಾಟಾಣೆ. ಮಲ್ಲ ಮರ್ಮಲ್ನ ವಿಷಯ ಏನ್ ಪಂಡ್ರೆ ಬತ್ತ ಸಪುರದಾಳು ಸೌಪರ್ಣಿಕ ಅಂದ ವಂಡ್ರ ಪೂಜ ಬಾಯಿ ವಾರ ಪೂಜ ಸಪುರದ ಸಪುರದ ಚೌಪರ್ನಿಕ ಒಂದತ್ತ ಬೊಕ ಪಯಸ್ವಿನಿ ಪಯಸ್ವಿನಿ. ಅವು ಮಾರಾಯ್ದಿ. ಅರೆಗ್ ಅರೆಗ್ ಎನ್ನ ಪುದರ್ ನೆನಪಿಪ್ಪುಜಿ ಅವನ ಮಾತ್ರ ಅಂಬರಪ್ಪ ಅಂಬರಪ್ಪಗೆ ಅಂಬರಪ್ಪ ಬೇತೆ ಪುಡ ಗೊತ್ತಾಪುಂಡ ಎಂಕ್ ರಡ್ಡ ಕಣ್ಣಲ ಒಂಜೆ ಮಗ ಇಜ್ಜಿ ಮಾಮ ಇರುವರವರು ನೆಲ್ಯ ಮಲ್ಪುವರು ಇಜ್ಜಪ್ಪ ಎಲ್ಲಿ ಅಲತ್ತ ಅಂಚಾದವು ಎಲ್ಲಿ ಅಲ್ಪನತ್ತ ಎಲ್ಲಿ ಅಲ್ಪಲ ಈ ಆಪುಣ ಎಲ್ಲಿ ಅಲತ್ತ ಈ ಮಾಮಿ ಹಾಲು ಇಂಚಿ ನೀರು ನೀರೊಂದಿತ್ತಲಿಯೇ ಅಂದಪ್ಪ ಅಡ್ತೊಂದಿತ್ತಲು ವಾಣ ಪರಬ್ಬು ಏಪತ್ತುಂಡಲ ಇಂಕ ನೆರ್ಪುಂಡು ಏಪತ್ತುಂಡಲ ದೊಂಕುಂಡು ಆ ಪರಬ್ಬುನ ಕಾರ ಪಾಡ್ ಆ ಜರತ ಮಂಡೆ ಪಾಡ್ ಐತ ಕೈ ಕಾರ ಪೂರ ತುಂಡಾವಡ್ ಅವು ಎಡ್ಡೆ ಆಯ್ತಾ ನಂದು ಪರಬ್ಬು ಕಾರ್ಡ್ ವಾರ್ಡ್ ಹಾ, ಪರಬ್ಬುನ ಕಾರ್ಡ್ ಕಾರ್ಡ್ ದೆಪ್ಪೋಡು ಪಾಡು, ಪಾಡು, ಪಾಡು. ಕಾರ್ಡ್ ವಾರ್ಡ್ ನೀರ್ ಪನ್ಲೆ ಕಾರ್ಡ್ ವಾರ್ಡ್ ಓ ಪರಬ್ಬು ಕಾರ್ಡ್ ಚಾಂಡಲ್ದಿ ಎಂಚೆಂಚಿನ ಪಂಡದು ಕೊರೊಡ್ಚಿ ಮಾರ ದಿನ ಉಪ್ಪಾಡು ಆಲ್ ಪನ್ನಿನೇನೆ ಪನ್ನಿಯಾನ್ ಇಂಚಿನ ಆಲೆ ಪನ್ನತ್ತ ಎನ್ನ ಮಾಮಿನ ಕಾರು ಪಾಡು ಮಾಮಿನ ಕಾರ್ ಇಜ್ಜಿನ ಪೋತು ನಾವು ಅಂದ ಪೋಂಡ ಓಲಾತ್ರೆ ಹೋತ್ರೆ ಈರ್ ನಾವು ಹೋತ್ರೆ ಇಂಚಾತ್ರೆ ಬೊಕ ಮುರಾಣಿ వంద ಕಾರ್ ತಗಂಟು ಏನಂది ಆ ಏನತ್ತೆ ಎಲ್ಲ ಪ್ಲಾಸ್ಟಿಕ್ ಅಂಶ ಕಮ್ಮಿ అయిన ಕೋರ್ದೆ ಎನ್ನಿದೆ ಲೆಕ್ಕ ಇರ್ನಾತ್ ಪ್ಲಾಸ್ಟಿಕ್ ಸತ್ಯ ಪೌಷ್ಟಿಕಾಂಶ. ಅವಂಚತ್ತೆ ಮಾಮಿನ ಕಾರ್ ಪಾಡ್ ಯಾನ್ ಪಿರಾವುದೆಟ್ಟು ಬರ್ಪೆ ಅಂದ್ ಬನ್ನಿ. ಆರೆಂಜ್ ಮರ್ಲೇರ್ಲೆಕ್ಕ ಬಾತಿಯನ್ನೆ ಕಾರ್ ಪಾಡ್ ಅಂದ್ ಬನ್ನಿ. ಏರು ಕಾರ್ ನಡಪೆರ ಆವಂದಿಲ್ಲ ಕಾವಡಿಗೆ. ರಾಮದೇವರೇ ಅಂದ್ ಇರ್ನ ಎಂಕ್ ನಡಪೆರ ಕಂಡ ಏರ್ಗೆ ಅನ್ನ ಚಾಕ್ರಿ ಅಲ್ಪೆ ಏರ್ಗೆ. ಏರೆ ಗೊತ್ತುಂಟು ಯಾನು ಆಲ್ ಇಲ್ಲತ್ತ. ಬನ್ನಿ. ದೊಂಕು ದಿನ ಕಾರ್ ಒರಿಯರೆ ಬಲ್ಲಿಗೆ ಆ. ಆತೆ ದಯಗ್ ಆ. ಬೇತೆಂಚಿನ ಯಾನ್ ಗೊತ್ತುಂಟು ಇಪ್ಪ ದೊಂಕುದೆಗೆ ಈರ್ ದೊಂಕುದರ್ಗೆ ಅಬ್ಬ ಎನ್ನ ವ್ಯಾಪಾರ ಅನ್ಪನೆ ಯಾನಿ ನಿಮುಟ್ಟೊಂಜಿ ಅಕ್ರದ ಕಟ್ಟಿದ ನಿರ್ದಿಪ್ಪಂದಾಲೆ ಮೊರನಿ ಯಾನ್ ಫತೊಣ್ಣಗನೆ ಆನಮನೆ ಎಟ್ಟಿ ಎಟ್ಟಿದ್ದು ದೊಂಕು ಓಲ್ ಎಟ್ಟಿ ಎಟ್ಟಿ ದೊಂಕಣತೆ ಅಲ್ಲ ಲಕ್ಕದುಂತೇರೆ ನನ್ನ ನಿಕ್ಲು ಬಿಡೊಂದುಂತೆ ಬಾಯಿಡಿಪ್ಪುನ ನಾಲ್ಕು ಕೂಲಿ ಉಂಡು. ನಾಲ್ಕು ಕೂಲಿ ಇತ್ತಿನ ಪರಪ್ಪು ಈತು ಬಾತಿರುಂಡು. ಆ ಕೂಲಿಲ ತಾಳಡುಂದು ಆ ಕೂಲಿದ ಮಿತ್ತು ಕೊಡೊಂಜಿ ಕೂಲಿ ಉಂಡು ಅವಲ ಪೋಡದು. ಅಂದ ಒಂದ ನಿನ್ನ ಕೂಲಿದ ಮಿತ್ತು ಮಿತ್ತು ಸುಮಾರು ಕೂಲಿ ಉಂಡು ಮಾರದಿ ಎಂಕೊರ ಉಂಡತ ಐನ್ ತೂನಗ ಏನ್ ರಕ್ಕ ಸೆದಿನೊಟ್ಟು ಜೆತ್ತದೆ ಅಂದ ನಿದ್ರಡಿ ಯಾನ್ ಆಮೆ ಇತ್ತು ಬೋದ್ಗೆಪ್ಪು. ನಿಕ್ಲೆಗೆ ಎನ್ನ ಕೂಲಿ ತೂನಗ ರಕ್ಕ ಸೇರ್ಲೆಕ್ಕ ತೋಜುಂಡು. ಮಾಮಿ ಅಲ್ನ ಕೂಲಿ ತೂನಗ ಬಾರಿ ಪೊರ್ಲು ಅನ್ಪಾರು. ಅಲ್ನ ಕೆಪ್ಪೇಡ್ ಗುರಿ ಉಂಡು. ಗುರಿ ಉಂಡು ಮಾಮಿ! ಅಲ್ನ ಇಲ್ಲ ಬೇರ್ತೆಕ್ಲ ಗುರಿ ಉಂಡು ಅವು ಗೊತ್ತುಂಡ. ಎಂಚಿನ ಗುರಿ? ಕೌಂಪೇರ್ ಬಾಡ್ದು. ಅವು ದಾಯಗ್ ಪೋಂಡತ್ತ ಪೋಂಡು. ಫೋನ್ ಉಡುಗೆತ ಫೋನ್ ಉಂಡಾ? ಈತಿಲ ಫೋನ್ ಉಡುಗೆ. ಪೋಂಡು. ಫೋನ್ ಉಡ್ದಾಯ್ತುಂಡು. ಫೋನ್ ಫೋನ್ ಎಂಚಿನ ಅವು? ಫೋನ್ ಉಡಂಡ. ಓ ಅಪ್ಪೆ ಅಪ್ಪೆ ಅಂಚತ್ತೆ ಫೋನ್ ರುಂದು ಬನ್ಯಾನ. ಫೋನ್ ಅಣ್ಣ ಓಜಾರೆ ಫೋನ್. ಅವು ರಡ್ಡು ಈರ್ನ ರಡ್ಡು ಸೀರೆಲ್ಲ ಗಾಡಿ. ಫೋನ್ ಗೆತ್ತ ಓಜಾರೆ ರಡ್ ರಡ್ ಫೋನ್ ಗೆತ್ತ ದಾಯ್ತ ಅನ್ಪಿಡುತ್ತೆ. ಓ ದೇವರೇ ಎಂಚಿನ ಮಾಮಿ ಅವು ಅತ್ತಿಯೇ ಈರ್ನ ಸೀರೆ ಅರ್ಧರೆ ಕೊಣತಲ್. ಈರ್ನ ಮಿತ್ತಿಪ್ಪುನ ಬೆಚ್ಚಡುಂಡತ್ತ ಸೀರೆಯನ್ನು ಕಲ್ಲುಗೆ ಹಾಕುದೀನಿ ರಡ್ಡು ಸೀರೆ ಎಲ್ಲ ಪೋತುಂಡು ಪರಿಂಡು ಬನ್ನಿ ಈರ್ನ ಸೀರೆ ಪರಿಂಡು. ಅವ ಅರ್ಧನಾಗ ಆದಿಪಿ ಈ ಬಕ್ಕಡೆ. ಅರ್ಧನಾಗ ಅತ್ತೆ ಬೋಡ್ ಬೋಡ್ ಅಂತ ಬೆಚ್ಚುಡು. ಗುಳ್ಳು, ಈ ಇಡಲ, ಈ ಇಡಲ, ಈ ಇಡಲ, ಮಾಮಿ ಇಡಲಿ. ಈ ಇಡಲ, ಮಾಮಿ ಇಡೆ ಬಲ್ಲಿ. ಈ ಇಡಲ, ಮಾಮಿ ಇಡಲಿ. ಈ ಇಡಲ. ಪರ್ತು ಮಾಡುವಾರ ಪರ್ತು ಮಾಡುವಾರ ಅಪ್ಪೇನೆ. ಮಾಮಿ ಪರಿಪರಿನ ಕಾಕಾಜಾವು. ಇರು ಪೊರ್ತು ಮಲ್ಪೆರೆ ಬಲ್ಲಿ ಲೆಪ್ಪೋಡು ಲೆತ್ತು ಕೇಂದ್ರ ದಾದ ಬರೋ ನೇರ್ತಾಲಂದು ಲೆಪ್ಲೆ ಅಲೆ ಲೆಪ್ಲೆ ಅಲೆ ಲೆಪ್ಲೆ ಅಲೆ. ಅಪ್ಪೆ ಓ ಅಪ್ಪೆ ಬಲ ಇದೆಲ್ಲ ಕುಲ್ಲು ಇದೆಲ್ಲ ಕುಲ್ಲು ಈ ಕುಲ್ಲು. ಯಾನ ಅಪ್ಪೇನ ಈ ಅಪ್ಪೇನ? ಇದೇ ಮುಟ್ಟ ಈರಪ್ಪೆ. ಇರಪ್ಪೆ. ಹಾ. ಇರಪ್ಪೆ ಯಾರು ನಿನ್ನ ಅಮ್ಮೆ ಇರಪ್ಪೆ? ಅಪ್ಪೆ ಆಂದಪ್ಪೆ. ಯಾನ ಪರಮೇಶ್ವರಿ ಮಾರಾಯ್ದಿ. ಬಕ ತುಲೈ ಮಧುವ ನೀರು ತುಲಕ. ಅಪ್ಪೆ ಅಂದ್ ಏಪಲ ಅಂಚಿನ ಮಾಮಿ. ಅಪ್ಪೆ ಅಂಜೆ. ಅಪ್ಪೆ ಒಂತೆ ಸಮಾಧಾನ ಉಡು. ಸಮಾಧಾನ ನೀರಿ ಏ ಈ ಏರ್ಬೆ ಈ ಪಂಬೆ ಪುಟ್ನೆ ಪಂಬೆ. ಎಂಚಿನ? ನಿಖಿಲ್ ಆಸ್ತೆ? ನಿಖಿಲ್ ಮದಿಮೆ ಏನಿರ್ದು ಬೊಕ್ಕ. ಅಂದ ಹಾ ದಾತ ಬೊಕ್ಕ? ನಮ್ಮ ಇಂದು ಭೂತೋಗೆ ಪಂದ. ಕೇಳ್ಲೆ ಕೇಳ್ಲೆ ಮಾಮಿ ಆಲ್ದ ಕೇಳ್ಲೆ. ಏರಿದಿ ಮದನಿನಿ ಕಪ್ಪುಡ ಕಾರವೆ ಮಾತಿನಿಯ ಏರಿದಿ ಮದನಯ. ಈ ಮೇಯ್ತನ್ನೆಲ್ಲ ಸರಿಯಾನ ಓ ನೆಟ್ಟೆ ಒಂಚೂರು ನಲಿಪು. ಅಪ್ಪೆ ಒಂತೆ ಇದೆ. ಮಾಮಣ್ಣ ಒಂಚೂರು ಈ ಮೇಟ್ ಮಲ್ಪ. ಮಾಮಣ್ಣ ಓ. ನಮ್ಮ ಕುಟುಂಬದ ದೈವ ತಂಬಿಲಪುರ ಆತನ. ಆತನ ಮಗ ಒಂಜಿ ಬಾಕಿ ಉಂಡು ಪರಕ್ಕೆದ ಅವು. ಅವು ಇತ್ತೆ ಮುಳು ತೋಜಿದ್ ಬರ್ಪುನ ಅತ್ತಿ. ಮಾಮಿ ಪೆದಂ ಪಾತೆರೊಂದುಲ್ಲೆರು. ಧ್ಯಾನ ಓ ಮಾಮಿ. ಪಾತೆರ್ಲ ಪಾತೆರ್ಲ ಪಾತೆರ್ಲೆ ಪಾತೆರ್ಲೆ ಅಪ್ಪೆ ಪಾತೆರ್ಲೆ ಅಪ್ಪೆ ಅಪ್ಪೆ ಇರ್ ಪಾತೆರೊಂದು ಪೋಡಪ್ಪೆ. ಪಾತೆರಂದಿಲ್ಲ ಮಂಡೆ ಚಾಲ. ದಾದಗೆ ನಿಖಿಲ್ ದಾದ ಮಣಿ ಪಂದ ಕುಲ್ಲು. ಮಣಿಪಂದ ಕುಲ್ಲನ ತಾಳೆ ನಾನೇ ಬರ್ತೇನೆ ದನೆ ಎಂಕ್ ಕುಟುಂಬದ ದೈವ ಮೇಟ್ ಬತ್ತ ಲೆಕ್ಕ ತೋಜುಂಡ. ಏರು ಬನ್ನಿ. ಬಲ್ಲ ಇದೆಲ್ಲ. ಈ ಕಾಯ್ತಾಳ ಬರರ್ಚಿ ಮಾರಾಯ್ದಿ ದೂರ ವಾಲ. ಏರಿಯಲ್ಲ ಎತ್ತಿನೇರ್ ನೀ ನಾನು. ಈರು. ಬಲ ಇದೆ. ಕಾಯ್ತಾಳ ಬರರ್ಚಿ ದೂರ ವಾಲ. ಬಲ ಇಂಚಾಲ ಬಗ್ಗ ಬಗ್ಗ ಅಬ್ಬಾ. ಯಾನ್ ಪಂಡೆ ಬರರ್ಚಿ ಬಂದೆ ಅಂದ. ಅಂದೆ ಎನ್ನ ಬಗ್ಗೆ ಎನ್ನ ಸೀರೆಯನ್ನು ಪರಿತ್ತಾಗ ಅಂದ ಈ- ಈ ಅಂದ ಅಂದ ಭಾಷೆ ಸೀರೆ ಮಾಮಿ. ಉಮಿಲಿದ ಊದ್ವತ್ತಿದೆಲ್ಲ ಕಾತ ಸಂಕವಾಸನ. ಆ ಸೀರೆನ ಪರಿತೀನಿ ಇಂಕೆ ಗೊತ್ತು. ಎಂಚಿನ ದಲ ಉಂತೆ ಇಂತ್ಲೆ ಅಂದ ಎಂಚಿನ ದಾನೆ ಎನ್ನನ್ನು ಪಿರ ಉಡ್ದು ಭಾರಿ ಅಪಪ್ರಚಾರ ಮಲ್ಪೋಗೆ. ಓಲು ಮಾಮಿ. ಏ ಓಲು ಬೊಡ್ಚಂದಿನ ಪೂರ. ಓಲ್ ಮಾಮಿ ಬೊಡ್ಚಂದ ಬನ್ಪಾಗೆ. ಎನ್ನ ಕಾರ್ ಪೋಡುಗೆ. ಎನ್ನ ಕಾರು ಪಲ್ಲಿ ಓಡು ಬನ್ಪನ ಎನ್ನ ಮಂಡೆ ಹಾಲ ಓಡು ಬನ್ಪಾಗೆ. ಎನ್ನ ಕೂಲಿ ಯಾನ ಪೋಡುಗೆ. ಚೆತ್ತನಲ್ಪ ಓಡು ಇಂದ ಎನ್ನ ಕೂಲಿ ಏತ್ ಪೊರ್ಲುದ ಕೂಲಿ ಕೂಲಿಂತು ನಗ ನಿಕ್ ನಂಜೆ ಆಪುನದ. ಹಾ ಎನ್ನ ಬಗ್ಗೆ ಭಾರಿ ಬರ್ಚಂದ ಮನ್ಪಾಗೆ ಎನ್ನ ಮಗನ ಮುಕ್ಕು ತಿಂದ ನಾಳು ಎನ್ನ ಇಲ್ಲಡಿ ಹೋದ್ಯಾರೆ ಎನ್ನ ಮಗನ ಪುತ್ತನೆ ಎದುರನ್ನ ಸೊಪ್ಪು ಮುರಿದಿರುನ್ನಯ್ಯ. ಕಪ್ಪುಳೆಯ ಉಡಲಿನ ಏನೋ ಅಪ್ಪೆ ದಾದ ಅವು ನುರ್ಗೆನ ಅಂಚೆ ಪುಲಿಪೆ ನುರ್ಗೆ ಉತ್ತು ಬೇಳ್ಪ ಉಂತು ಇರೈತಾಯಿಗೆ ನಿನ್ನ ದಕ್ಷಯಜ್ಞದ ದಾಕ್ಷಾಯಿಣ್ಯತ್ತೆ ಈ ಎನ್ನ ಪರಮೇಶ್ವರನ ಬುಡಿದ್ದಿದ್ದಾರೆ. ಪರಮೇಶ್ವರನ ಬಿಡದ್ದಿ ಗೊತ್ತುಂಡು. ದಾದ ಮಾಮಿ ತಾನೆ ಕಣ್ಣಾರೆ ಕಂಡರು ಪರಂಬರಿಸಿ ನೋಡು ಅಂಬರಿಸಿ ಅಂತಾರೆ. ನಿಕ್ಕ ಅಂಬರಿಸಿನ ನೆನಪ. ಅಂಬರಿ ಸತ್ಯ ಪರಂಬರಿಸಿ ನೋಡಬೇಕು. ಪರಂಬರಿಸ ಪರಂಬರಿಸಿ ಬಂದ ಕಣ್ಣಾರೆ ತುಂಡಲ್ಲ ಪ್ರಮಾಣ ಕೊಡು. ಅಂಬರಿಸಿ ನೋಡಬೇಕು. ಅಂಬರಿ ಸತ್ಯ ಪೋಯ್ ಪೋಯ್ ಪರಂಬರಿ. ಓಡೆ. ಅಪ್ಪ ಒಂಜಿ ಎಡ್ಡೆ ಕ್ಷೇತ್ರ ಪೋಯ್. ಏಳು ಎಂಚಿನ ಕ್ಷೇತ್ರ ಗೆಂಚಿನ ನಿಕ್ಕ ನೆಲಕೈದಾರಿ ಪೇರು ಉಂತು ಓಡೆ ಮಾರೆ ಕ್ಷೇತ್ರಕ್ಕೆ ಇತ್ತನಡೆ ಪುರ ಪೋದ ಆಂಡು ಅಂದೆ ಪ್ರಮಾಣ ಅಲ್ಪೆ. ಹಾ ತಾನೆ ಪ್ರತ್ಯಕ್ಷ ಕಂಡರು ಏ ಬಾತೆ ಎಂಕ ಬಾತೆ ಮಣಿಪರ್ಚಿ ಇರೆಗೆ ಎದುರುತ್ತ ಬಾತೆರ್ನು ಎದುರು ಉತ್ತರ ಕೊರ್ಪಿ ಬಾತೆರೊಚ್ಚಿ ಮಣಿ ಪೊರ್ಚಿ. ಎದುರು ಎದುರು ಆರ್ನ ಈರ್ನ ಯೋಗ್ಯತೆ ಬಲ್ಲೆ ಎದುರು ಎದುರು ಪಾತಿರುವ ಎನ್ನ ಹಣೆ ಬರ ಎಂಚಿನ ನಿನ್ನ ಹಣೆ ಬರ. ಯೋಗ್ಯತೆ ಎಂಚಿನ. ಶಾಬಾಷ್. ಒಂದು ಗೊತ್ತುಂಡ ನಿಕ್ಕೆ? ಒಂದು ಬಾತೆರ. ಗೊತ್ತುಂಡ ಮುಜಿ ಕಾಸ್ತಾಳೆ ನಿನ್ನ ನಿಕ್ಕೆ? ಹಣೆ ಬರ ಎಂಚಿನ ಅಲ್ಲ ಯೋಗ್ಯತೆ ಎಂಚಿನ. ಗೊತ್ತುಂಡ ಮುಜಿ ಕಾಸ್ತಾಳೆ ಮಾಮಿ ನಿಕ್ಕೆ? ತತ್ತುಂಡು ತತ್ತುಂಡು ವಿಷಯ ತತ್ತುಂಡು ದಾದ ಮಿತ್ತು ತೂಪಿಂದ ಆಯ್ತು. ದತ್ತು ತತ್ತನಿಗೆ ಮಂಡೆ ತಾತ್ಪರ ನೆತ್ತ ಪೂರ ಸಾತದ ಅವು ಅತ್ತಿಯೇ ಆರ್ ಈರ್ನ ಹಣೆ ಬರ ಬಂದ್ಪಿನ ಅಲ್ಲ ಯೋಗ್ಯತೆ ಅಂತ ಪನೊಂದುಲ್ಲೆರ್. ತತ್ತನ ಎನ್ನ ಯೋಗ್ಯತೆ ಎಂಚಿನ ನಿನ್ನ ಹಣೆ ಬರ ಎಂಚಿನ ಒಳ್ಳ ಗಂಗಗ ಗತಿತ್ತೆ ನಿನ್ ಲೆತ್ತೊಂದು ಬರ್ತದೆ ಹಣೆ ಬರ ಕಿಟ್ನೇನು ಎನ್ನ ಮಗನ ನಾಲಿಗೆ ಕಟ್ಟದ ಈ ಪರಪೆ ಈತ್ ಬಾಲ್ತಲ್ಲ ಈ ಪರಪೆ ಬೊರ್ಚಿನ ಮಂತಾನೆ ತೂದು ಬಣ್ಣಗನೆ ಬಂತೆ ಎಡ್ಡೆನ್ನ ತಿಕ್ಕು ಎನ್ನ ಮಗಕ್ಕಂದಿ ಐಕ್ ಇಂಬೆಲೇನ ಕೊಡ್ತದೆ ಗಂಟು ಬಣ್ಣೆ ಒಳ್ಳ ಗಿರಾಕಿ ತಿಕ್ಕಂದೇನು ಎನ್ನ ಮಗಕ್ಕ ಕಟ್ಟದೆ ಎನ್ನ ಮಗನ ತಿಗಲೆಗದಿ ಹೊಂಡ ಏತೇನ ಬರಿ ಎಡ್ಡೆ ಕಡೆ ಕಾಲಗೆ ಎಡೊಂಜಿ ತುಂಬಿಯರ್ ಎತ್ತಿನಿಲ್ಲ ಒಂಜಿ ತಿಗ ನಿನ್ನ ಈಯ ಊರ್ನ ಮಾಮಿ ಒಯ್ತು ವಾಡ್ರ ಮರಲ ನೀನನ್ನು ಒಯ್ತು ವಾಡ್ರೆ ಎಮೆ ಬರು. ಅಪ್ಪಗ ಅಪ್ಪಗ ದಾದ ಅಪ್ಪನಿರೆ. ಒಯ್ತು ವಾಡ್ರೆ. ಎಣ್ಣ ಇಲ್ಲ ನನ್ನ ದಾಗ ಜಾಗದ್ದೀನಿ ಎಣ್ಣ ಇಲ್ಲ ಜಾಗತ್ತೀನಿ ನನಗೆ ಇಪ್ಪಡ ಹಾಲು ದಾಯ್ದ ನಮ್ಮ ಏ. ತಿನ್ಪುನಟ್ಟು ಒಂಜಿ ಉಂಡಿ ಅಲೆಗೆ ಸಾನೆ ಮಂಡೆ ಪಾಡಂಜಿ ಯಾನ್ ಏರಿ ಮುಲ್ಪ ಬಿಡಿದ್ದಿ ಯಾನ್ ಏರಿ ಇಲ್ಲಾಳು ಇಲ್ಲ ಯಜಮಾನ್ದಿ ಯಜಮಾನ್ತಿ ಅಂತ ಹಾ ಇಲ್ಲಲ್ಲಿ ಎನ್ನ ಕನ್ನಗರೆಟ್ಟಿ ಪೇರಲ್ಲಿ ನಡಪೋಡು ಇಪ್ಪಡು ಮಾರ ಏ ಅಪ್ಪೆ ಅಪ್ಪೆ ಆಂದಪ್ಪೆ ಅಂಚಿನ ಅಪ್ಪೆ. ಅಲ್ಲಿ ಪಾಪದಪ್ಪೆ ಪಾಪ ಈ ಮುಂತಮೆ ನಿನ್ನ ಬಿಡಿತೀಯರ್ ಮೇ ಅಲತ ಅಲತ ಅಲ್ಲೊಂಜಿ ಮನುಷ್ಯತ್ವ ಮನುಷ್ಯತ್ವ ಆಲೇನು ತೂಲ ಪಾಪ ಆ ಪೊಣ್ಣ ಜೀವನ ಆಲ ಒಂದ್ ಲೆಕ್ಕ ತೂನು ನಿಕ್ಕವು ಜವಾಬ್ದಾರಿ ಇಪ್ಪನೆ ಗೊತ್ತಾನ ಮನುಷ್ಯತ್ವ. ಒಂಜಿಲು ಕುಫಾರು ದಿವ ಎಂದ ದಾಕ್ಷೋ ಏಯ್ ದಾಕ್ಷೋ ರಾಕ್ಸು ದಾಕ್ಷೋ ತಾನೆ ನಮಕ್ ರಡ್ಡು ಮಲ್ ಬರಲ್ಲ ರಡ್ಡು ಮಾರ್ಮಾಲ್ ಗಿರ್ಮಾಲ್ ದಾಲದ್ದಿ ಈರೆಗೆ ಎನ್ನೊಟ್ಟಿಗೆ ಇಲ್ಲಲು ಇಪ್ಪೋಡ ಉಪ್ಪೋಡು ಎನ್ನೊಟ್ಟಿಗೆ ಸಂಸಾರ ಮಲ್ಪಡ ಮಲ್ಪೋಡು. ಎನ್ನೊಟ್ಟಿಗೆ ದಾಂಪತ್ಯ ಸುಖ ಅನುಭವಿಸೋಡ ನನ್ನ ಸುಖ ಸಾವು ನನ್ನ ಸೈಯರ ಮಾತ ಎನ್ನ ಒಟ್ಟಿಗೆ ಇಪ್ಪೋಡ ಸೈಪುನ ಟಾಲ್ ಇಪ್ಪೋಡತ್ತ ಈ ಇಲ್ಲಲು ಉಂತೋಲಿ ಹಾ. ಬೊಕ ಏರೆಗಾಲ್ನೊಟ್ಟಿಗೆ ಪೋಯರೆ ಮನಸ್ಸುಂಡು ಮಾತ ಜತೊಂದು ಪೋಲಿ ಇಲ್ಲಿ ಎನ್ನವು ಇದ್ದಿನಂಡೆ ಎಲ್ಲ ತಿನ್ಪುನ ಗಂಜಿಗೆ ಇಸಾಡ್ದು ಕೊರುವೆ ಎಲ್ಲೆ ಬೊಲ್ಪುಗೆ ಎನ್ನ ಕಣ್ಣಗರೆ ಕಾಂಜಿಯಂಡ ತಜ ಮರಟ್ಟಿದ್ದ ಕಾಚ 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 ಮಂಡೆಗೆ ಎದ್ರ ಕಾಚ. ಎನ್ನ ವಿಷಯ? ಅಮ್ಮೇರೆ ಒಂದು ಅಪ್ಪೆಂದು ಎನ್ನವೇಂದು ಎಂಗ್ ದುಂಬೆ ಗೊತ್ತಿತ್ತದು ನಾರ್ನ ಬಂಜಿದ ಉಲಯಾನ ದಮ್ಮು ಕಟ್ಟದು ಸೈತು ಹೋತದೆ ಒಂದು ಎಂಚಿನೆ ಈರು ಎಂಚ ಈತು ವರ್ಷ ಸಂಸಾರ ಮಲ್ತಾರ ಈ ಅಪ್ಪೆನೊಟ್ಟು ತಾನೇ ಅಲ್ಪುನ ಮಗ ಓ. ಎಂಚಲ ಅಜಿಪ ವರ್ಷ ಆಂಡು ನನೊಂಜಿ ಒರಿನ 10 ವರ್ಷ ಓಡದು ದಾಯನ ಇಷ್ಟು ನಂದು ಈತು ವರ್ಷ ಮಣಿಪಂದ ಕುಲ್ಲುದು ಇನಿ ಅತ್ತಂಡ ಎಲ್ಲ ಸರಿ ಆವಲ್ ತೂಕ ಏನ್ ಬರ್ಪಾವ ಕರಿದಾಂಡು ಕಾಲ ಕರಿದಾಂಡು ಬೇರೆ ನನ್ನ ತಾಂಡು ಕರಿದಾಂಡು ಕಾಲ ಕರಿದಾಂಡು ಕಾಲ ಕರಿದಾಂಡು ರಮಣನಿಲ್ಲದ ನಾರಿ ಪರರ ಕಣ್ಣಿಗೆ ಮಾರಿ ರಮಣನಿಲ್ಲದ ನಾರಿ ಪರರ ಕಣ್ಣಿಗೆ ಮಾರಿ ಹಡೆದವಳ ಎದೆ ಕೊರಳ ಕೊಯ್ವಂತ ಚೂರಿ ಹಡೆದವಳ ಎದೆ ಕೊರಳ ಕೊಯ್ವಂತ ಚೂರಿ ರಮಣನಿಲ್ಲದ ನಾರಿ ಪರರ ಕಣ್ಣಿಗೆ ಮಾರಿ ಹಡೆದವಳ ಎದೆ ಕೊರಳ ಕೊಯ್ವಂತ ಚೂರಿ. ಕಾಲ ಕರಿದಾಂಡು ಬೇಲೆ ನನ್ನ ಬೋಟು ಕುಮಾರಿ ಕುಮಾರಿ ಅತ್ತ ನೇತ್ರಾವತಿ ಹೋಯ್ತೀನಿ ಏತ್ ಅಂಗಡಿಲೆಗೆ ಪೋಯ ಮಾರ ಅವ ಅಂದ ತೂಲಾಗೆ ಇಂದ ಜರಿ ಜರಿ ಇಂದು ಜರಿ ಇಂದ ಇಂದು ಜರಿ ಎಂಚ ಓಲು ಯಾನೊಂಜಿ 15 ಫರ್ಲಾಂಗ್ ದೂರ ನಡತೊಂದು ಬೋದು ಪತ್ತೊಂದು ಹೋಯ್ತೀನಿ ದಾಲೆ ಜಾಲೆಗೆ ಸೀರೆ ಓಡುದು ಅಂಡ ಸೀರೆ ಅಂಡ ಮಗ ಈ ಸೀರೆ ದೈಸೆ ಬನ್ಪ ಯಾನ್ ನಿಂಡ ಮುರಣಿ ಒಂಜು ಆರೋಡ್ ದಿಂಚಿ ಪನ್ನೊಂದುಲ್ಲೆ ಎಂಕಲ್ ನಂಜಿ ಮರ್ದದ ಒಂಜಿ ಮಾತ್ರೆ ಎಲ್ಲ ಮರ್ದಲ ಒಂಜಿ ಕೊಣತ್ತು ಕೊರ್ದು ಓಂಡು ಅವು ಉಂಡು ಮರ್ದು ತೋಟ ಉಡುಪುನತ್ತ ತೋಟ ಉಡುಪುನತ್ತ ಎಂಕ್ಲೆಗ್ ನಿಂಗು ನಾವು ಆಮ್ ಇಂದು ಮಾತ್ರೆ ಮಾತ್ರೆ ಎಲ್ಲ ಮರ್ದು ಅತ್ತೆ ಒಂದು ಸೀರೆ ಒಂದು ತೂಲೆಗೆ ವರ ಸರಿ ಮತ್ತು ತೂಲೆಗೆ ಅತ್ತೆ ಮಾತ್ರೆ ಸಾವು ವರ ವರ ಕುಲ್ವರ ಕುಲ್ವರ ಉಪ್ಪಾಡು ಕಂಡನಿ ಬಡಿದಿ ಪಾತೆರ್ನಾಗ ನಡುಟು ಪಾತೆರ್ರೆ ಜೇರ್ಲ ಅತ್ತಮೆ ಮಾತ್ರೆ ತಿನ್ನಂದೆ ಮಾತ್ರೆ ಸಾವು ಮಾರ್ರೆ ನಿಕ್ಕಲೊಂಜಿ ಸೈಪುಲ್ಲ ಜರತ ನಿಕ್ಕಲೊಂಜಿ ನಿಕ್ಕಲೊಂಜಿ ಮಾತ್ರೆನಾ ಪತಿ ಸೆರಗದುಲಾಯಿಡಿ ಇತ್ತಿ ಅಪ್ಪಿನ ನಿಂಪು ಮರತನ ಪತ್ತಿ ಪೊಳ್ಳನ ಸೆರಗದುಲಾಯಿಡಿ ಇತ್ತಿ ಅಪ್ಪಿನ ನಿಂಪು ಮರತನ ಪೊರ್ತು ಮೀರೆರೆ ದುಂಬು ತೆರಿವೋನು ಇತ್ತೆ ಮೂಲು ಬಾರೆ ಮರತನ ಆ ಎಂಚಿನ ಪನ್ನೆಂದು ಗೊತ್ತುಂಡ ಮಗನಿಗೆ ದಾನೆ ಅಕ್ಕಳಿಜ್ಜ ನಾನು ಪಾತೇರುವೆನಾ ಇರು ಮಾತ್ರೆ ತಗೆ ಎನ್ನಿ ಮಾತ್ರೆ ಇಜ್ಜಿ ಅಲ್ಪ ಮಾತ್ರೆ ದಾಯ ನನ್ನ ನಿಕ್ಕಲೆಗೆ ಮಗ ಮಗ ಏಡಂಡ ಸೀರೆ ಮಗ ಬೋ ಮಗ ಬಲ್ಲೆ ಎಂಕ್ಲ ಎಲ್ಲೆನ ಎಲ್ಲಂಜ ಸೈಪು ನಕ್ಲು ಮಗ ನಿಕ್ಲೆ ನನ್ನ ದುಂಬುಗು ಜೀವನ ಮಲ್ಪಡಾಯ್ನಕ್ಲು ಅಂದ ಅಂದ್ ಮರ್ದಿದ್ದೆ ಎನ್ನ ಮರ್ದು ಮಾತ್ರೆ ಬೋಡ್ಚಿ ಮಗ ಅನ್ ಸೈತಿನ ಪಾಡ್ ಆರು ಕೋಡಲ್ ರಡ್ಡು ಸರ್ತಿ ಮಗರಿ ಎರ್ ಗೊತ್ತು ಮಾತ್ರೆ ಇದ್ದೆ ಒಂಜು ವಾರೋಡ್ ದಿಂಚಿ ನಿಕ್ ಮಾತ್ರೆ ಕಣೇರ ಬಣ್ಣಗ ದಾನೆ ಬಂಡೈ ಎಂಕ ಮಾರ್ಗ ಕಡಪಿಯರ ಆಪುಜಿ ಆಪೆಗ್ ಉಂತಾರ ಉಡ್ಪುಜಿ ಎರ್ ಗಾಡಿನ ಅವಳು ಗಾಡಿನಲ್ಲಿ ಮತ್ತೆ ಉಂತಾರ ಬುಡ್ಪೆರೆ ಇರ್ಬೋದು ತೂತಾರ ಕಣಪೆನ್ ನಿನ್ನ ಆಳು ಬುಡೆದ್ದಿ ಪಂಡಿ ಬೆಟ್ಟಿಗೆ ಸೀರೆಗೆ ಬೋಡಾದು ಏತು ದೂರ ಹೋದು ಪತ್ತೊಂದು ಬತ್ತ ಮಗೈ ಅಂದ್ ಪತ್ತ ಬರ್ಲಂಗ ದೂರ ಬೋತೆ ಆಳು ಬುಡೆದಿಂದು ಪಂಡ ಆಳು ಏನನ್ನು ನಂಬುದು ಇಲ್ಲ ಬೈದಿನಿ ಮಗ ಎಂಕ್ಲೆಲ್ಲ ನಿನ್ನನೇ ನಂಬುದು ಮಗ ಇತ್ತಿನ ಒಂಜಿ ಎಂಕಲ್ನ ಕರ್ಲದ ಕೊಡಿ ಪೋತೆ ಮಗ ನನ್ನ ಈ ಒರಿ ಇಪ್ಪುನೆ ಎಂಕ್ಲೇನು ಕೇನು ನಕಲು ಪನ್ಪು ನಕಲು ಏರ್ಲಿದ್ದೇರು ಮಗ ಬಾಲೆ ಇಂದ ಒಂಜಿ ಬತ್ತಿನ ಪೊಣ್ಣಾಗ ಬೋಡಾದು ನಿನ್ನನ್ನು ಪೆದ್ದಿನ ಅಪ್ಪಮ್ಮನ ಒಂಜಿ ದೂರ ಮಲ್ಪೊಡ್ಚಿ ಮಗ ಅಂದೇ ಬತ್ತನ ಪೊಣ್ಣೊಂದು ಪಂಡ ಯಾನ ಆಲೇನು ಏರಿಯಾಗಳ ಗೊತ್ತಿ ಜನ ಅಲ್ತು ರಟ್ಟ ಒಂದು ಬೈದಿನಿ ಎತ್ತು ನಾಲು ಜನ ಎದುರು ನಿಕ್ಲು ಮಾತ ಇತ್ತದು ನಿಕ್ಲು ಆಶೀರ್ವಾದದ ಒಟ್ಟಿಗೂ ಕರಿಮನಿ ಕಟ್ಟದ ಇಲ್ಲ ಅಲ್ಲೇ ತಂದು ಬೈದಿನಿ ಎಂಕ್ ಗೊತ್ತಾನ್ ಮಗ ಈ ಸರಿ ಇತ್ತಂಬೆ ಈ ಸರಿ ಇತ್ತ ಇಂಚಿಪ ನಿನ್ನ ವರ್ತನೆ ಮತ ಬದಲಾತನ ಎಂಕ್ ಗೊತ್ತಾಪುನ್ ಮಗ ಗೊತ್ತಾಪುನ್ ಏಳಿಗೆ ಬಾಡುನ ಬಾಲಯನಮ್ಮಯ ದೂಲನೆ ನಂಗು ಆಲು ಇತ್ ಮಲ್ತಲ್ ನಾಲು ಆಲು ಪಂಡದು ಕೊರ್ತು ನಿನ್ನ ಮಂಡೆ ಆಲ್ ಮಲ್ತನೆ ಪರಪು ಪಂಡದು ಕೊರಿಯರೆ ಆಲು ಬರಿತಾ ಇಲ್ಲ ಬದಿದ್ದೆ ನನ್ನ ಓಯ್ ಉಂತಲೆ ಒಂಜಿಗಳಿಗೆ ಉಂತಲೆ ದಾನೆ ಪರಪ್ಪ ದಾನೆ ತೂಪ ದಾನೆಯ ದಾನೆ ಪರಪು ತೂಪಿನಿ ದಾನೆ ಪರಬು ಈ ಪರಬ ಇದ್ದೆ ಮಗ ತಡ ಉಂಡು ಈತ ಬೇಗತ್ತು ತಡಮೆಂಟನೆ ದೆತ್ತ ದಕ್ಕದ ಪೋ ಮುಸುಡುದಿವೆ ಐತೆ ಅವ ಎರಡು ಬಾತಿ ಇನ್ನೆರ್ಪುನೆ ಸೀರೆದ ಪ್ಲೇಟ್ ಪಡ್ತು ಇತ್ತೆ ಒಂಜಿ ಸೀರೆಯನ್ನ ಕಂಡನೆ ಕಂತು ಕೊರ್ನೇಕ್ ಏತು ಪಾತೆರಿ ಯಾನಪ್ಪ ಆಲೆಗೆ ನಮ್ಮ ಮಲ್ಲಾಲೆಗೆ ಆ ನಮ್ನ ದೊಂಕುಡಲ ಪಣ್ಣೊಂಜಿ ಶಬ್ದ ಪಾತೆರ್ತಿಜಿ ಬಲ್ತುಲೆ ನೋಪಿಯರ್ ಅರ್ಪಣೆ ಪರಬ್ಬು ಅವ ಪರಬ್ಬು ಏರಡ ಪಾತೆರು ಏರಡ ಇದಾನೆ ಈ ಅಲಂಕೊಚ್ಚಮ್ಮ ಹೆಚ್ಚ ದಾಯಗ್ ತಾಳು ತೆಂಡೆಲು ಜಾಗ್ರತೆ ಅವು ತೂವನ್ವೆ ಜಾಗ್ರತೆ ಮಲ್ತೊನ್ವೆ ಅಲಂಕೆರೆ ಬಲ್ಲಿ ಯಾನ್ ತೂವನ್ವೆ ಜಾಗ್ರತೆ ಮಲ್ತೊನ್ವೆ ಒಂಜಿ ಕರ್ಕಾನ್ಲ ಓಡು ಏರೆಗ್ ಮಲ್ಪೆ ಇತ್ತೆ ಉಂತುಲೆ ಸರಿ ಉಳ್ಳರತ್ತ ನನ್ನ ಕೈ ಕಾರ್ಪು ಜಾಗ್ರತೆ ಅಪ್ಪೆ ನಿನ್ನ ಬುಡಿಯತ್ತಿ ಏನ್ಲೆ ಸೀರೆದಾಯ ಕಂತು ಕೊರವಲ್ಲ ನಿಕ್ಲು ಪಾತೆರಿಯರೆ ನನ್ನ ಅವಕಾಶ ಇಜ್ಜಿ ನಿಕ್ಲಿಗೆ ಯಾವ ನಿಕ್ಲ ಜೀವನ ಉಂಡು ಬೋಡೈನಾತ ಪಾತೆರಿಯರೆ ಯಾನೊಂಜಿ ಪನ್ಪ್ರೆಯಲ್ಲಿ ಒಂಜ ಈ ಇಲ್ಲಲ್ಲಿ ಯಾನು ಪೋಡು ಇದ್ದಿನ ಬಲ್ಪೋಡು ರಟ್ಟೆಟ್ ಒಂಜಿ ತೀರ್ಮಾನ ಆಡು ಎಡ್ಡ ವಿಷಯ ಎಡ್ಡ ವಿಷಯ ಎಡ್ಡ ವಿಷಯ ಒಂದು ಪಾತೆರ್ಲಿ ನೇ ಅವು ಬೊಡ್ಚಿ ಆಲು ಪೋಡು ಮೊಲ ಬುಡ್ಪುಡು ಬೊಡ್ಚಿ ನಿಕ್ಲೆಗೆ ಎಂತು ಪ್ರಾಯ ಅಂಡು ನನ್ನ ಇಲ್ಲಲ್ಲಿ ಎಂಕ್ಲೆಪ್ಪ ನಿಕ್ಲೆ ಎಡ್ಡೆ ಎಡ್ ಪನ್ಪಿನಿ ಮರ್ಯಾದೆ ಮುಲ್ತು ಪೋಡು ಪೋಲೆ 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 ವಾಡಿಚಿಗೆ ಬಂಜಾರ ಬಲ್ಲಿ ಮೂಲು ಉತ್ತೇರ ಬಲ್ಲಿ ಪೋಲೆ ಮುಲ್ಪದಾಯಿ ಉಂತುನು ಕರ್ಮಗ ಮೂಲು ಎಂಕ್ಲೆ ಯಾವ ಖಂಡನಿ ಬಡ್ದಿ ನಡಪೆರಾಪುಜಿ ಪರಬ್ಬಕ್ ನಡಪೆರಾಪುಜಿ ಕೂಡ ದಾದ ಪಾತೆರೊಂದುಲ್ಲ ಅಂದ ನಿಕ್ ಅಕಲುಂಡ ಅಕಲ್ ಇತ್ತದೆ ಪಾತೆರುನು ಯಾನು ದಾನೆ ಯಾನು ತೂ ಇಜೆಂಡಲ ಮಲ್ಲೆಜ್ಜಿ ಎನ್ನ ಮಗೆ ಯಾನು ತೂವನ್ನೆನ್ನು ತೂವೋಡು ಪನ್ಪಿ ಕಾರಣಗು ಅಮ್ಮೆ ಆಯ್ನೆ ಮಗನ ಮಗೆ ಆಯ್ನೆ ಪುಗೆಲ್ಡು ಕುಲ್ಲ ಒಂದು ಓಪುನು ಅವು ಅಪಗ ಅವುಡು ಎಂಕ್ ಎಂಚಲ ಆಪುಂಡು ಇನಿ ಬತ್ತನ ಬರ್ಸೋಗು ಎಲ್ಲ ತಾಳ್ದು ಓಪುನ ಅಂಚಿತ್ತನ ಒಂಜಿ ದೈತಲಕ್ಕೆ ಯಾನು ಓಲ್ಲ ಸೈವೆ ಆಲಿಯರ್ ಗೊತ್ತುಂಡ ಮಗ ಗೊತ್ತುಂಡು ಅಪ್ಪೆ ಸಾವಿರ ನೆರಡೆನ ನೆರಡು ಸಾವಿರ ಪಾತೆರ ಪನಡು ಅಲೆಗಳ ನಿಕ್ಕಲ ಇಪ್ಪುನ ಸಂಬಂಧ ಏಪಲ ಬದಲಾಪುಜಿ ಮಗ ಅಲ್ಲಿ ನಿನ್ನ ಅಪ್ಪೆ ಏತೆ ನೆರ್ದಿಪ್ಪಡು ಎಂಚಿನನೇ ಇಪ್ಪಡು ಆಲ್ನ ಉಲಾಯಿಪ್ಪುನ ಉಡಲಡಿಪ್ಪುನ ಅವು ನಿನ್ನ ಮಿತ್ತು ಮೋಕೆದ ಭಾವ ಸಾವಿರಾರು ಬೇನೆ ಬೇಜಾರನ ಮನಸ್ಸುಡೆ ದೀವೊಂದು ಪೆದ್ದು ನಂಚಿತನ ಬೇನೆನೆ ನಿಂಗೊಂದು ಒಂಜಿ ಪುನರ್ಜನ್ಮನೆ ಜತ್ತದ ಬತ್ತದ ನಿಕ್ಕ ಜನ್ಮ ಕೊರ್ಪುಣಾಲ ಅಪ್ಪೆಂಬೆ ಅಂಚಿನ ಅಪ್ಪೆನೇ ಪಿದಾಯಿ ವಾಡ್ರೆ ಪಿದಾಡಿ ಅತ್ತ ಮಗ ಅಕ್ಲೆಗೆ ಮೂಲ ಇಲ್ಲ ಕುಳ್ಳ್ಯಾರ ಅಪ್ಪುಜಿ ನನ್ನ ಪೋಪಿನ ಅಡ್ಡ ಪಿದಾಯಿ ಎಂತ ಆಡೆ ಎಣ್ಣ ಇಲ್ಲ ತಾ ಎಣ್ಣ ಇಲ್ಲ ಅಲ್ಲಿರ್ತಿ ಎಂತ ಪಿದಾಯಿ ಏರ್ಲ ಇಲ್ಲ ಎಣ್ಣ ಇಲ್ಲ ಅವೆಂಚ ಇರ್ಲ ಇಲ್ಲ ಎಣ್ಣ ಇಲ್ಲಿ ಎಣ್ಣ ಪುದಾರ್ಥನ ಜಾಗ ಎಣ್ಣ ಇಲ್ಲಿ ಎಂತ ಪಿದಾಯಿ ವಾಡುವೆ ಈ ರೀತಿ ಪನ್ಪಿನಿ ಇಲ್ಲಿ ಜಾಗ ಮಾತ್ರ ಈರ್ನ ಪುದಾರ್ ಒಂಜಿ ಮೂಜಿ ತಿಂಗೊಳ್ ದುಂಬು ಒಂಜಿ ದಸ್ಕತ್ ಮಾಡ್ಯಾರ ಇರ್ ಗೊತ್ತುಂಡ ಇರೆಗೆ ಮೂಜು ಮೂಜಿ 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 ದಸ್ಕತ್ ಮಾಡ್ಯಾರ ಇರಂದ ಹೌದಾಯ್ ಮಾತ್ರದ ಚೀಟಿಗೆ ಮಾಡ್ದಿನ ದಸ್ಕತ್ ಏರ್ ಬನ್ನಿ ದಾಲಜಿ ಇಲ್ಲದ ಜಾಗೆದ ಪಟ್ಟೆನಿ ಎಂಕಲ್ನ ಪುದಾರಡುಂದು ಮಲ್ಪೇರ ಇರು ಐಕ್ ದಸ್ಕತ್ ಮಾಡ್ತೀನಿ ಇಲ್ಲಿ ಎಂಕಲ್ನ ಪುದಾರಡು ಉಂಡು ಗೊತ್ತಾಂಡತ್ತ ಆತೇರಿ ಅಂತ ನಂಗೆ ದಾನೆ ನಮ್ಮ ಗಾಡಿ ಪೋಯ್ ಬೊಕ್ಕ ಬರ್ತಲೆ ಕಾಣು ಮಾರ ಇದು ಗಾಡಿ ಅಂಚತ್ತಿ ಮಲ್ಪೆರೆ ಬಲ್ಲಿ ಅಂದ ಮಲ್ತನ ಏರೆ ಬಲ್ಲಿ ಅಂದ ಇದನ್ನ ಮಲ್ಲ ಮರ್ಮಲ್ ಇಪ್ಪುನಾಗ ಮಲ್ಲ ಮರ್ಮಲೆಗ ಆಕ್ಯ ನೋಬ್ತಾ ಎಂಚಿನ ಮಾತ ಶಿಕ್ಷೆ ಕೊರ್ರ ತೀರುಂಡು ಆತ ಮಾತ ಶಿಕ್ಷೆ ಕೊರಿ ಏನ ಅಪ್ಪಗನೆ ಪಂಡೆ ಅಮಸರ ಮಲ್ಪೋಡ್ಚಿ ಪಾಪ ಅವು ಬಾಲೆ ಅವಲ ನಮ್ಮ ಇಲ್ಲಡೆ ಬತ್ತನಂದು ಇಜ್ಜಿ ಎನ್ನ ಎಲ್ಲೇ ಮರ್ಮಲು ಎನ್ನ ಎಲ್ಲೇ ಮರ್ಮಲು ಅಲ್ಲ ಅಲೆ ಕೇನ್ಲೆ ಇತ್ತೆ ಏನನ್ನು ದೂರ ಅಲ್ಪುಣು ಏನನ್ನು ದೂರ ಅಲ್ಪುಣು ದಾಯ ಮುಕ್ಲೆಗೆ ಏತ್ ಎಡ್ಡಡಿಜ್ಜಾಂಡಿ ಯಾನು ಯಾನು ಏತ್ ಎಡ್ಡಡಿಜ್ಜಾಂಡಿ ಮಗ ಎಂಕ್ಲ ಪೋಪು ಯಾವಾಗ ಎಂಕ್ಲ ಬರಿಟ್ಟು ಕೊಟ್ಟಾಡಲ್ಲ ಎಂಕ್ಲ ನೀನು ಬೇಯ್ಪದ ಎಂಕ್ಲ ತಿನ್ನೊಂದು ಏರೆಗೆ ನಿಕ್ಲೆಗೆ ಜಾಗ ಮುಲ್ಪ ಉಂತೆರೆಗೆ ಅವಕಾಶನೇ ಇಜ್ಜಿ ನಾನು ಎಂಚಿನ ಇತ್ತನ ಅಧಿಕಾರ ಎನ್ನ ಯಾವ ಈತದಿನ ಅಧಿಕಾರ ಮಲ್ತಿನ ಆ ಒಂದು ಬಂಡಲ್ನ ಯಾನು ಬಿಡುವೆ ಇತ್ತೊಂದೇ ಒಂಜಿ ಬೇಲೆ ಆಯರ ಉಂಡು ಸರಿ ತೂಲೆಗೆ ಪರಬುನ್ ಸರಿ ತೂಲೆಗೆ ಪರ ಇಲ್ಲಾಗ ಹೊಸ ಓಡ್ ಬಾಡ್ಲೆಕ್ಕ ಉಂಡು ದೆಪ್ಪಡು ದೆಪ್ಲೆ ಅವು ಎಂಚಿನ ಪುರ ಪದ್ದೈ ಬಂಗಾರ ಮಾತ ದೆಪ್ಪಡಿ ಹೌದಾಯ್ ನನ್ನ ಪ್ರಾಯ ಹೌದಾಯ್ ನೀರಿ ಕಾಲ ಪೋಡು ಪಂಡ ಇರಬರುವ ಎನ್ನ ಅಧಿಕಾರ ಒಂದು ಏರಿ ಪಟ ನೂಲು ತತ್ತಿ ಒಕ್ಕತಿಕ್ಕುವ ಊರು ದಂಟೆ ಕೊಡ್ಚಿ ಪಂಡ ಕಾಲ ಬಿಡುವ ಊರೇ ದಂಟೆ ಕೊಡ್ಚಿ ಪಂಡ ಕಾಲ ಬಿಡುವ ಏರಿ ಪಂಡ ತಾನ ಕಾಯ ಮೂಲೆ ಮೊರಿವ ಕರಿದಾಂಡೆ ಕತೆ ನನ ಉಂಡು ಪೂರ ಕರಿದಾಂಡೆ ಕತೆ ನನ ಉಂಡು ಪೂರ ಕರಿದಾಂಡೆ. ಕಾಲ ಪಿರ ಬರುವ. ಇತ್ತೆ ಒಂಜಿ ನೆಮ್ಮದಿ ಆಂಡ್ ತುಲೆ. ಸೌಪರ್ಣಿಕ ಇರೇನೊಂಜಿ ಮದುಮೆ ಆಯ್ನೆ ಸಾರ್ಥಕ ಆಂಡ್ ಎಂಕ್. ಎನ್ನ ಅಪ್ಪೆ ಅಮ್ಮೆ ಪಿದಾಯಿ ಬೋಡು ನನ್ನ ಈ ಎನ್ನ ಇಲ್ಲಗ ಬರೋಡ. ಅತ್ತ ಏಪತ್ತು ಉಂಡಲ್ಲ ಈರೆಗೆ ನೇರ್ಪಿನಿ ಎಂಕ್ಲೆಗೆ ನೇರ್ಪಿನಿ ಮಾತ್ರ ನೆರ್ಪುಣೆ ಪರಪುಲ ಪರಪೆಲ. ಪ್ರಾಯದಕ್ಲ ಅಕ್ಕಲ ಒಂಜಿ ಯೋಚನೆ ಮಲ್ಪೊಡು. ಪ್ರಾಯದಕ್ಲೆ ಇಲ್ಲಡ್ ದೇವೊಂಡ್ರಗ ಬಲ್ಲಿ. ಎಂಕಲ್ ಪ್ರಾಯದಕ್ಲು ಇಲ್ಲಲುಲ್ಲ ಎಂಕಲ್ ಜೋಕ್ಲಿಗ್ ಮತ್ತ ಕಿರಿಕಿರಿ ಮಲ್ಪೆರೆ ಬಲ್ಲಿ. ಅತ್ತ. ನನ್ನ ಸೈಪಿನ ಅಕ್ಕಲು ಎಂಕ್ಲು ಎಂಕಲ್ನಾತೆಗೆ ಇತ್ತು ನಾನೇ ಎಡ್ಡೆ ಅಕ್ಕಲ ಆಲೋಚನೆ ಮಲ್ಪೊಡು. ಅವು ಗೊತ್ತಿಜ್ಜ. ಏಪತ್ತು ಉಂಡಲ್ಲ ಬಜಕ್ರೆ ಬಕ್ಕಿದ ಲೆಕ್ಕ. ಪಾಡ್ದೆನ್ ಉಪ್ಪು ಮಣಿಪಂದೆ ಉಂಡುದು ಜತ್ತಿತ್ತಂಡ ಈತ್ ಪೂರ ಸಮಸ್ಯೆ ಇತ್ತಂಡ. ಉಂಡ? ಅಧಿಕ ಪ್ರಸಂಗ ಪಾತ್ರನೆ ಕತೆ ಈತ್ ಪೂರ ಆಯ್ನಿ. ನಂಕ್ ಪೋಯರ ತಮಾರಿಲು ಪೋಂಡು. ಇಲ್ಲಿ ಬದುಕು ಪೂರ ನನ್ನ ನಮ್ಮ ಆಂಡ್. ಬಲೆ ನಮ್ಮ ಬೆಲೆ ಇಂಚಿನ ಉಂಟು. ಮೀರಿ ಕಾಲ ಪೋಡು ಕಂಡ ಪಿರ ಬರುವ ಏರಿ ಪಟ ನೂಲು ತತಿ ಬೊಕ್ಕತಿಕುವ ತೂತು ತಾದಿದ ನಡುಡು ಚೋಜೊಡ ಪಗನಿಗೆ ದೂರ ಪಿದಡಿದರಿಂಚ ಮೂಲಿನಿ ತಾಯಿ ಬಂದು ತಾಯೇ ತಾಯೇ. ಮಾಮಿ ಇಂಚರ ತುಲೆಗೆ ಯಾನ್ ದಾದ ನಿಕ್ಲ್ ದಾದನ ಸಾದಿ ನನ್ನಿಟ್ಟು ತಿಕ್ಕೇರು ಮಸ್ತ್ ಖುಷಿ ಆಂಡಪ್ಪ ಸುಮಾರು ಸಮಯ ಅಂಡ್ ತೂ ಅಂದೆಂದು ಆಂಡ ಯಾನ್ ದುಂಬು ತೂಯಿನ ಎನ್ನ ಮಾಮಿ ಎನ್ನ ಮಾಮು ಇನಿ ತೂಪುನೆಗಳ ಸುಮಾರು ವ್ಯತ್ಯಾಸ ಉಂಡು ಮಾಮಿ. ಎಂಕಲ್ ದಾಲೆದ್ದಿ ಮಗ ಇಂಚನೆ ಪೋಪುನೆ ಮಾಮಿ ಕುಟುಂಬದ ಭೂತೋಗು ಅಂಚ ವಿಧಾನೆ. ಮಾಮಿ ಈರ್ನ ಭಾವನೆಗೆ ಮೋನೆನೆ ಕನ್ನಡಿ ಈರ್ ಎಂಚಿನ ದಾದನ ಆತನು ಪನ್ಪುಣವು ಸತ್ಯ. ಎನ್ನ ಮಾಮಿ ಎಂಚ ಇತ್ತೇರು ನಿಮ್ ಕೊತ್ತ ಗೊತ್ತು. ಅನಿವಾರ್ಯ ರೈಸಿಯ ಬಗಲಿತ್ತೆ. ಈರ್ ಈರ್ ನಿರೊಂದಿಪ್ಪಡು ಈರ್ ಜೋರ್ಮಲ್ ತೊಂದಿತ್ತನೇ ಪೊರ್ಲು ಯಾ ಮದ್ರೆಂಗಿಂಡು ನಂಡೇರ್ ಅಂಚ ವಿಧಾನೆ. ಮಾಮಿ ತುಲೆ ಮದ್ರೆಂಗಿ ಏರ್ನ ಎನ್ನ ಅಮ್ಮ ನಾನು ಈರ್ನ ಸೊರಣೆ ಈರ್ ದುಂಬದ ಮಾಮಿ ಆದಿತ್ತನೇ ಪೊರ್ಲು ಮಾಮಿ ದಾದನ್ನೆ ಆಂದೆ ತುಕ ಈರ್ ಬುಳಿಪೆರ ಎಂಗತ ಗೊತ್ತಾಬಿಡು ಪೂರ ದಾದ. ಹಣೆ ಬರುಕು ಕೊನೆಯೀರಿ ಮಾಮಿ ಋಣಬೋಡು ಸರ್ವಗುಲ ಆಂದ್ ಬುಳಿಪೆರ ಆಂದ್. ಹಣೆ ಬರುಕು ಹೊಣೆಯೀರಿ ಋಣಬೋಡು ಸರ್ವಗುಲ ಗುಣಮಲ್ಲೆ பொன்ன பதுக்கிடியா ಋಣಮಲ್ಲೆ ಗುಣಮಲ್ಲೆ ಋಣಮಲ್ಲೆ ಗುಣರೇ ಮಲ್ಲೆ ಗುಣಮಲ್ಲೆ பொன்ன பதுக்கிடியா குணமல்லே பொன்ன பதுக்கிடியா கண்ணனை திருதாத்தே துன்ன பதுக்குன்னு கொறியே கண்ணனை திருதாத்தே துன்ன பதுக்குன்னு கொறியே என பால தேவிரியா என பால தேவிரியா பாலே என பால தேவிரியா ಹಣೆ ಬರಕು ನೀರಿ ಋಣಬೋಡು ಸರ್ವಗುಲ ಹಣೆ ಬರಕು ನೀರಿ ಋಣಬೋಡು ಸರ್ವಗುಲ ಗುಣಮಲ್ಲೆ ಪೊಳ್ಳ ಬದುಕಿಡಿಯಾ ಬಾಲೆ ತೆರಿಯೇ ಗುಣಮಲ್ಲೆ ಪೊಳ್ಳ ಬದುಕಿಡಿಯಾ ಗುಣಮಲ್ಲೆ பொள்ள பதுக்கிடியா. ದಾದಿ ಮಾಮಿ ಜೋಕುಲ್ ಲೆಕ್ಕ ಮಲ್ ಮಾಮನ್ನ ಈರಾನ್ಲ ಪಲ್ಲೆ ನಿಕಲ್ ಜೋಕುಲ್ ಲೆಕ್ಕ ಮಲ್ತಂಡ ಆಪುಂಡ ಬಾಲೆ ಎಂಕಲ್ನ ಮಾತ ಮುಗಿಂಡು ಮಗ. ಆ ಅಂಚ ಬನ್ನಿರ ಏರ್ ಬನ್ನಿ. ಒಂಜಿ ಪೊರ್ತು ಡೆಂಕಲ್ ಇಲ್ಲಲ್ಲ ಈ ಪುನಗ ನಾಯಿಡ್ತಿ ಕಡೆ ಮಲ್ತೆ ಮಗ ಕಾರಣ ಅದ್ಯಂದಲ ಕಾರಣ ನಾಡ್ದು ನಿಕ್ಕಾನು ನೋತೊಂದಿತ್ತೆ ದೊಂಕೊಂದಿತ್ತೆ ತಾತ ನೆನ್ನ ಹಣೆ ಬರವು ಅವು ಎಂಕ್ ಮಾತ ಬಡ್ಡಿ ಸಮೇತ ಪಿರ ತಿಕ್ಕದ್ ಮಗ ತಾತನ ಮಾಮಿ ಇದು ತಾತ ಬತ್ತಿರುವರಲ್ಲೇ ಮಾತೆಲ್ಲ ಅನುಭವಿಸಾರೆ ಮಾತೆಲ್ಲ ನಮ್ಮೊಟ್ಟಿಗೂ ದೀವನೇರ ಋಣ ಪನ್ಪುನ ಬೋಡು ಮಗ ಖಂಡಿತ ನಿಕ್ಕ ನಿನ್ನ ಕಂಡನನ್ನು ಒರಿತೊನ್ನ ಋಣ ಇದ್ದಿ ತಾತ ಹಂಚಂದು ಎಡ್ಡೆ ಮನಸ್ಸುದ ಪೊನ್ನನ ಎಂಕಲ್ನೊಟ್ಟಿಗೆ ಒರಿತೊನ್ನ ಋಣ ಎಂಕ್ಲೆಗ್ಲ ಇದ್ದಿ ಮಗ ಪಂಡದು ಕೊರ್ನ ಪಾತೆರಕೆಂದ ಅತ್ತು ಮನಸ್ಸು ಎಂಕ್ ಎಂಚ ಮಲ್ಪುಗಂದು ತೋಜಿನ ಅಂಚನೆ ಏನು ನಿಕ್ ಮಲ್ತೊಂದಿತ್ತೆ ಮಗ ಒಂಜಿ ಕಾರಣಕ್ಕೂ ನಿನ್ನನ್ನು ದೊಂಕುದಿಲ್ಲ ಅಂತಿಲ್ಲ ಪಿದಾಯಿ ಪಾಡ್ಯ ಮಗ ಎನ್ನ ರಡ್ಡು ಜೋಕ್ಲೆಡು ಒರಿ ಆನೆ ಪೋತೆ ಮಗ ಇತ್ತನ ಎಲ್ಲ ಇನಿಕಾನ ಎಂಕಲ್ನ ಬಾಳಿಗೆ ಸೈತೆ ಮಗ ಅಂಚ ಮನೆ ರಾಂದ್ ಮಗೆಲ್ಲ ಮರ್ಮಲ್ಲ ಸೇರ್ದೆ ಎಂಕ್ಲನ್ ಇಲ್ಲಲ್ಲಿಡ್ದು ಪಿದಾಯಿ ಪಾಡಿಯರ್ ಮಗ ಶಿವ ಶಿವ ನನ್ನ ಎಂಕ್ಲಿಗೆ ಬದುಕ್ಯರ ಬೇತೆ ಸಾಧಿತ್ತಿ ಮಗ ಸ್ವಲ್ಪ ಅಲ್ಲ ಪೋತು ಸೈಕಲ್ ಪಿದಾಡ್ನೆ ಮಾಮಿ ಈರ್ನ ಬಾಯಿಡು ಈ ತಿಕ್ಕಿಯ ಮಗ ಅಂಡ್ ಈ ಪೋ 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 ಈ ಎಂಚೊಲ್ಲಂದು ಕೇನುನ ಯೋಗ್ಯತೆ ಎಂಕ್ಲಿಗೆ ಇದ್ದಿ ಪೋಲ ಮಗ ಮಾಮಿ ಎಂಕ್ಲ್ ನಾನೇ ಬರ ನೆಟ್ಟು ಬರೇ ನಾವು ಎಂಚಿನ ಮಲ್ತಲ್ಲ ಪೋ ಆ ಒಂದು ನಾನು ಹೆಚ್ಚ ಪಾತೆರ ಅಲ್ಲಿ ಅಂಡ ಒಂಜಿ ಪಾತೆರ ಮಗ ಒಂಜಿ ವೇಳೆ ಎಂಕಲ್ ಒಲಾಲ್ನ ಪೋದು ಸೈತ ನಾಂಡ ಮಾಮಣ್ಣ ಎಂಕಲ್ನ ಮನಸ್ಸು ಡೊರಿಯುನ ಬೇಜಾರು ಗೊತ್ತುಂಡ ಇಲ್ಲಗ ಬತ್ತ ನಂಚಿತ್ತನ ಮರ್ಮಲ್ ಹೊರ್ತೀನಿ ಮಗಲ್ಲೆಕ್ಕ ತೂವಡಾಯ್ ನಂಚಿತ್ತನ ಬಲು ಹಾಕದ ನೋತುದ ಬೇನೆ ಕೊರಿಯಲ್ ಮಗ ನಿನ್ನಡ ಮಾಪು ನಟ್ಟಿಜಿ ನನ್ನ ಎಂಕುಲು ಸೈತುಂಡಲ್ಲ ಸ್ವರ್ಗಕ್ಕೆ ಪೋವಾಯ ಕೈ ಹತ್ತು ಕಾರು ನೆನ್ನೆ ಮಗ ಎಂಕ್ಲನ್ ಮಾಪು ಮಾಮಣ್ಣ ಒಂಜಿ ಪಾತೆರ ಬಲ್ಲ ಮಗ ಮಾಮಣ್ಣ ತುಲೆ ಈ ಮಾಮಿ ಎಂಚಿನನೆ ಮಲ್ಪಾಡು ಆರು ಮಲ್ತಿನವು ಯಾನ ಇನ್ನು ಮೋಕೆಡು ಮಲ್ಪಣಂದೆ ಎಣ್ಣಿದೆ ದೇವರ ದಯ ಒಂಜಿತ್ರ ನಮ್ಮ ಓಳು ಎಂಚಲ ಬದುಕೋಲಿ ಅನ್ಪಿಗೆ ಯಾನು ಸಾಕ್ಷಿ ತುಲೆ ಆನ್ ಇಲ್ಲ ಅಲ್ದ ಪಿದಾಯ ಪಾಡ್ಯಾರ ಯಾನ್ ಇಲ್ಲಾಗ ಬತ್ತೆ ಅಮ್ಮೇರ್ನ ಪಾಲ್ಡು ಅಂತ ಜಾಗ ತಿಕ್ಕಂಡು ಎನ್ನ ಅಣ್ಣೆ ಅತ್ತಿಗೆ ಪುರ ಸೇರ್ದು ಇಲ್ಲು ಮಲ್ತು ಕೊರಿಯರು ನಾನು ಒರ್ತಿಯಲ್ಲಿ ಪೆರೆ ಬಂಗಾಪುಣ ಬಂಡದ ಅಣ್ಣನ ಜೋಕುಲೇನು ಅವಳೇ ಉಂತಾದು ಅಕಲಿ ಅಕಲಾತಿಗೆ ಸಾಲೆ ಪೋಂದುಲ್ಲೇರು ಅಂಡ ಎಂಕ್ ಎನ್ನ ಉಳಾಯ ಒಂಜಿ ಬೇನೆತ್ತುಂಡು ಛೆ ಎನ್ನ ಮಾಮಿ ಎನ್ನ ಮಾಮು ಪುರ ಇತ್ತದು ಈ ಇಲ್ಲು ನಂದ ಗೋಕುಲಾತು ಏಪಲ ಮಾಮಿನೊಂಜಿ ಸೊರಕೇನೊಂದಿಪ್ಪುಂಡು ಮಾಮಣ್ಣಗೆ ಅಪಗ ಅಪಗ ಪರಿಯರ ಬೆಚ್ಚ ನೀರ ಆತನ ಅರೆಗ್ ಮರ್ದ ಮಾತ್ರನ ಕೊರೊಂದಿತ್ತೆ ಇತ್ತ ಎಂಕ ಆ ಯೋಗ ಇಜ್ಜತ್ತ ಶೇ ಎನ್ನ ಹಣೆ ಬರನೆ ಅಂದ್ ಯಾನ್ ಪಣೊಂದಿತ್ತೆ ಬಹುಶಃ ಎಂಕ್ ದೇವೆರ್ನೊಂಜಿ ಅವಕಾಶ ಕೊರಿಯರದ ಅಣ್ಣ ಮಾಮಿ ಯಾನ್ ಒಂಜಿ ಕೈ ಮುಗ್ಗಿದ ನಿಗಡ ನಟ್ಟುನು ನಾನು ಬೇತದೋಲ ಬಾತೆರ್ರ ಅಲ್ಲಿ ನಿಕ್ಲಿ ಎನ್ನೊಟ್ಟು ಬಲಿ ಎನ್ನ ಇಲ್ಲಲಂತುಲೆ ಯಾನ್ ಎನ್ನ ಅಪ್ಪೆಮ್ಮನ ಎಂಚ ತೂಪೆನ ಅಂಚ ನಿಕ್ಲಿ ನಾ ಪೂಜಿಂದ ಬಂಡ್ರ ಬಲ್ಲಿ ದಮ್ಮಯ ಮಾಮಣ್ಣ ಈರಲ್ಲ ಪಲ್ಲೆ ಮಾಮಣ್ಣ ನಿನಾನೆ ಏತೋ ಸರ್ತಿ ಪೊರ್ಲುದ್ಯಯಿ ಹಣೆ ಬರಗೆಟ್ನಾಳು ಎಂಕಲ್ನ ಇಲ್ಲಡೆ ಕಾರ್ದಿ ಬಟ್ಟಿಗೆ ಕಳೆ ಕಂಡನ್ಯಾನ್ ಕಳೆ ಒಂಡಾಳು ಎಂಕಲ್ನ ಮಗನ ಮುಕ್ಕು ತಿಂದಾಳು ತಿಗಲೇದಿ ಒಂಡಾಳು ಧ್ಯಾನ ಪನ್ನೊಂದಿತ್ತೆ ಮಗ ಆಂಡವ ಜೀವನೋಡು ಪೊರ್ಲು ಮುಖ್ಯತ್ತು ಹಣೆ ಬರ ಮುಖ್ಯತ್ತು ಎಡ್ಡೆ ಉಡಲು ಬೋಡು ಪನ್ಪುಂಡು ನೀ ತೋಜಾದು ಕೊರಿಯ ಮಗ ಮಾಪ್ ಮಲ್ಪು ಮಾಮಿ ಪೋಪುಣ್ಣ ಬಲ್ನೊಟ್ಟುಗು ಏರೇರ್ನ ಋಣ ಒಲ್ಪ ಉಂಡುಂದು ಏರೇ ಗೊತ್ತುಂಡು ಮಗ ಅಂಡ ಒಂಜಂತು ಸತ್ಯ ಪ್ರತಿ ಒಂಜಿ ಅರಿತ್ತ ಬಿತ್ತಡ್ಲ ತಿನ್ಪುಣ ಏನ ಪುದಾರ್ನ ಬರೆದಿಪ್ಪುಗೆ ಅಂಚ ಎಂಕುಲು ತಿನ್ಪುಣ ನುಪ್ಪು ನಿನ್ನವಾದುಂಡುಂದ ಐನು ತಪ್ಪಾರೆ ಏರೆಡ್ದು ಮಾಮಣ್ಣ ನುಪ್ಪು ಏರ್ಲ ಸೃಷ್ಟಿ ಮಲ್ಪಲತ್ ದೇವೇ ಸೃಷ್ಟಿ ಮಲ್ಪುಣು ಈ ಭೂಮಿ ಈ ನುಪ್ಪು ಈ ನೀರು ಇಂದು ಪೂರ ಪ್ರಕೃತಿ ಮಲ್ಪುಣಿನ ಒಂಜಿ ಶಕ್ತಿ ಉಂಡು ಮಲ್ತನಿ ಕಣ್ಣುಗು ತೋಜಿನ ಈ ಪ್ರಪಂಚಡು ಕಣ್ಣುಗು ತೋಜಂದ್ರ ಒಂಜಿ ಶಕ್ತಿ ನಮ್ಮನ್ನು ಗೊಬ್ಬ ಒಂದುಂಡು ಮನ್ಪಿನವು ಸತ್ಯ ಅಂಜದೆನ್ನ ಒಂಜಿ ಎಲ್ಲ ಕೇಳಿಕೆ ಇದು ಇರಗ್ರಡ್ಲ ಅಂಜೋಕ್ಲು ಇತ್ತಿನ ಒಂಜಿ ಪೊಣ್ಣು ಮಗಳು ಇತ್ತುದುಂಡ ನಿಗ್ಲಿಗೆ ಸ್ಥಿತಿ ಬೈದ್ವಾ ಅತ್ತ ಒಂಜಿ ಪಾತೆರ ಎಂಕ ಅರ್ಥ ಮಗ ಇನ್ನು ದಾದೆ ಮಾಮಣ್ಣ ಈತನಟ್ಟ ಸುಮಾರು ಜನ ಪನ್ಪುಣೆನಿಕೆ ಏನು ಅಂತೆ ಕಂಡನಿ ಸಹಿತ ನನ್ನ ಚಿತ್ರ ಪೊನ್ನು ಅಲ್ಲಿ ಇಲ್ಲದಗ್ಲೆಗೆ ಮಾರಿ ಹಿಂದೆ ಅಯ್ಯೋ ಇಜ್ಜಿ ಮಕ್ಕ ಬತ್ತಿ ಪೊನ್ನು ಅಲ್ಲಿ ಇಲ್ಲಾಗ ಮಾರಿಯತ್ತು ಆ ಇಲ್ಲದ ಮಹಾಲಕ್ಷ್ಮಿ ಪನ್ಪುಣ ಚಿತ್ರ ಒಂಜಿ ಸತ್ಯ ಅರ್ಥ ಮಗ ಈ ದಾಯಿ ಬುಳಿಪುಂದೆ ಇಂದ ಮಗ ಏಪಲ ಯಾನ್ ನಿಕ್ ನೋತೊಂದಿತ್ತೆ ನೆರ್ನ ಗೊಂಜಿ ಪಾತೆರ ಬಣ್ಣೊಂದಿತ್ತೆ ಎನ್ನ ಮಗಲು ಮಗೆ ನಿನ್ನ ಕಾರಗು ನೋಡ್ದ ಹತ್ರ ಸೈತೆ ಎನ್ನ ಮಗ ನಿನ್ನಾನೆ ಬರೋದ ಹತ್ರ ಎನ್ನ ಮಗೆ ಸೈತೆ ಎಂದು ಪಣೊಂದಿತ್ತೆ ಮಗ. ಆಂಡ ಇನಿ ಎಂಕ್ ಗೊತ್ತಾಂಡ್ ಏರೆಗ್ ಏತಿ ಭೂಮಿಡ್ ಋಣ ಉಂಡ ಆತೇ ಬದುಕುನು ಮಗ. ಏರ್ನ ಅಣೆ ಬರೋಡ್ದಾತ್ರ ಏರ್ಲ ಸೈಯೇರ್ಲದ್ದಿ, ಏರ್ನ ಕಾರಗುಣೋಡ್ದಾತ್ರ ಏರ್ ಬದುಕೇರ್ಲ ಇದ್ದಿ ಮಗ. ಆಂಡ ಕಡೆ ಕಾನಗನ್ಲ ಎಂಕ್ಲ್ನ ಮಗೆ ಇದ್ದೇನೆ ದಾನೆ, ಎಂಕ್ಲ್ನ ಮರ್ಮಲ್ ನೊಟ್ಟು ಇಲ್ಲ ಕುಲ್ಲುದು ಬದುಕುನಂಚಿನ ಒಂಜಿ ಯೋಗ ಎಂಕ್ಲೆಗ್ ತಿಕ್ಕಂಡ ಬಾಲೆ. ಇನಿ ಮುಟ್ಟ ನಿಕ್ಕೆ ಯಾನ್ ಏತ್ ನೆರ್ತೇನ, ಏತ್ ನಿಕ್ಕೆ ಯಾನ್ ನೋತುದೇನ, ಐತ ರಡ್ಡು ಪಾಲದಾತಿ ನನ ಎನ್ನ ಸೇವೆ ಮಲ್ಪೋಡು. ಸೇವೆ ಮಲ್ತದೆ ಆ ಪುಣ್ಯೋನು ನಿಕ್ಕೆ ಎಂಕ್ಲ ಪಟ್ಟುದೇ ಎಂಕ್ಲ ಬೊಕ್ಕ ಪೋಪುನೆ. ಅನೆ ಬರುಕು ಹೊಣೀರಿ ಋಣಬೋಡು ಸರುವಗುಲ ಗುಣಮಲ್ಲೆ ಪೊಣ್ಣ ಬದುಕಿಡು, ಗುಣಮಲ್ಲೆ ಪೊಣ್ಣ ಬದುಕಿಡು, ಗುಣಮಲ್ಲೆ ಪೊಣ್ಣ ಬದುಕಿಡು. ಮಾತು ಕಲಿತರೆ ಏನು ಮಗಜಾಣಿಯಾದರೇನು, ಮಾತು ಕಲಿತರೆ ಏನು ಮಗಜಾಣಿಯಾದರೇನು, ಚಾತುರ್ಯವಿದ್ದರೇನು ಚೆಲುವೆಯಾದರೇನು, ಚಾತುರ್ಯವಿದ್ದರೇನು ಚೆಲುವೆಯಾದರೇನು, ರಾಶಿಗಣವಿದ್ದರೇನು ಏಸು ಪೇಳಿದರೇನು, ರಾಶಿಗಣವಿದ್ದರೇನು ಏಸು ಪೇಳಿದರೇನು, ರೀತಿ ಕೆಟ್ಟ ಜನುಮ ಪೊರೆಯಬೇಕಲ್ಲ, ರಮಣನಿಲ್ಲದ ನಾರಿ ಪರರ ಕಣ್ಣಿಗೆ ಮಾರಿ, ಅಡೆದವಳ ಎದೆ ಕೊರಳ ಕೊಯ್ವಲ್ದ ಚೋರಿ, ರಮಣನಿಲ್ಲದ ನಾರಿ ಪರರ ಕಣ್ಣಿಗೆ ಮಾರಿ, ಅಡೆದವಳ ಎದೆ ಕೊರಳ ಕೊಯ್ವಲ್ದ ಚೂರಿ, ಕೊಯ್ವಲ್ದ ಚೂರಿ. ಕರದಳು ಪರಗುವಾರ ಗುಜದಾರಿಗೆ ರುಜದಿವ ಗುದರ ಒಲಿವ ಬಗೆ, ಉರಗ ಭೂಜಣನ ಕುಮಾರ ಗಜಪತನ ನಜರನ ಗಮನಗೆ ಆರತಿ ಎತ್ತಿದೆ ಆರತಿ ಬೆಳಗಿದೆ, ಗಜಮುಖದವಾಗಿ ಗಣಪಗೆ ಯಕ್ಷ ತೆಲಿಕೆ.